ಮಲ್ಲಿಕಾ ಸಿಸ್ ಬರ್ತೀರಾ? ಹಾಯ್ ಮಲ್ಲಿಕಾ ಸಿಸ್, ವೆಲ್ಕಮ್. ಮಲ್ಲಿಕಾ ಸಿಸ್ಗೆ ಹ್ಯಾಪಿ ದಿವಾಲಿ ಪಂತಿನಿ ಜೊತೆ ಹ್ಯಾಪಿ ದಿವಾಲಿ ರೇಗ್ ಮನಸ್ ಮಲ್ತಾರ ದಾದ ಕಜಿಪು ದಾದ ಸ್ಪೆಷಲಿನಿ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ನಾಗರಾಜ್ ಪೂಜಾ ಅವರು. ಹಾಯ್ ನಾಗರಾಜ್ ಪೂಜಾ ಅವರೇ, ವೆಲ್ಕಮ್. ಊಟ ಆಯ್ತಾ ನಿಮ್ದು? ಎಂತ ಸ್ಪೆಷಲ್ ಇವತ್ತು? ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್, ಲೈಕ್ ಕೊಡ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ഞാന ലൈവ് ಬರೋದು ಇಜ್ಜಾಂಡ್ ಸಿಸ್ ಅಂದೆ ಇಲ್ಲ ಬರ್ಪುಜರ ഞാನ ನಾಲ್ದಿ ನಾಡಿಗೆ ಲೈವ್ ಮಲ್ದಿಜೆ ಅಲ್ಲ ಇನಿ ಬರ್ತೀನಿ ಒಂಚೂರು ಒಂಜಿ ಗಂಟೆ ಜೋಕುಲು ಬರೋಡು ತುಂಬರ ಎಂಡ್ ಮಲ್ಪುಗ ಅಂತ ಬನ್ನಿ ಬನ್ನಿ ಜನರೇ ಪನೊಂದುಲ್ಲೇರು ಕಜಿಪ್ಪು ಚಿಕನ್ ಪನೊಂದುಲ್ಲೇರು ಅಂದೆ ಇಂಕ್ ಮೀನು ಬಂಗುಡೆ. ನಾಗರಾಜ್ ಪೂಜಾರಿ ಅವರೇ, ಊಟ ಆಯ್ತಾ ನಿಮ್ಮದು? ಒನ ಸಾಂಡೇರ್ನಾ? ನಾನು ಲೈವ್ ಎಂಡ್ ಆಯ್ಕ ಮಲ್ಪಂದು ಬರ್ತೀನಿ ಪಕ್ಕ ಒನಸ್ ಇಂಕ್ ಬಂಗುಡೆ. ಅಕ್ಕ ತಂಗಿ ಮದುವೆ ಬನ್ನಿ ಪ್ಲೀಸ್ ಅಂತ ಹೇಳ್ತಾರೆ. ಯಾರ ಮದುವೆ ನಾಗರಾಜ್ ಅವರೇ? ಮದುವೆ ಯಾರ್ದು? ಯಾವಾಗ ಮದುವೆ? ಎಲ್ಲಿ ಮದುವೆ ಹೇಳ್ಬೇಕಲ್ಲ ನೀವು. ಮದುವೆ ಎಲ್ಲಿ ಯಾವಾಗ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಮಲ್ಲಿಕಾ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಎಂಚೊಲ್ಲರಿ ಮಲ್ಲಿಕಾ ಸಿಸ್ ಇತ್ತೆ ವನಸ್ಪುರ ಮಲ್ಪರ ಹಾಪುಂಡ. ವಾಸ್ತವ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ವಾಸ್ತವ್ ಬ್ರೋ, ವೆಲ್ಕಮ್. ಊಟ ಆಯ್ತಾ ವಾಸ್ತವ್ ಬ್ರೋ? ಜೋಕ್ಲೆಗಿನಿ ಶುರುವಾತಿ ಸ್ಕೂಲ್ ಅಂದಿಯೇ ಇನಿ ಸ್ಟಾರ್ಟ್ ಆಂಡ್ ಸ್ಕೂಲ್ ಯಾನಕ್ಕೆ ಮುರದಿಂಚ ಮಲ್ದಿನೇ ಜಿಲ್ಲಡುಲ್ಲಿರತ್ತೆ ಬೊಬ್ಬೆ ಪಾಡೊಂದು ಉಪ್ಪುವೆರು ಅಂಚೆ ಇತ್ತೆ ಒಂಚೂರು ಪುಡ್ಸೋ ತಾಂಡ ಇಕ್ ಮಲ್ಪಗ ಅಂದ್ ಬರ್ತೀನಿ ಲೈವ್ ಒಂಚೂರು ಒಂಜಿ ಅರ್ಧ ಗಂಟೆನ ಒಂಜಿ ಗಂಟೆನ ಆತಿ ಮನಸ್ ಮಲ್ಪರೆ ಆಪುಂಡೆ. ಹಾ ಹಾ ಸರಿ ಸರಿ. ಇದು ಮೂರುಲ್ಲರ ಊರುಡುಲ್ಲರತ್ತು ಒಂದಕ್ಕೆ ಪೋತಾರ ಪಿದೇರು ಪೋತಾರ ತಂಗಿ 30 ಓಕೆ 30ಗೆಯಾ ಓಕೆ ಓಕೆ. అమ్మన ఇల్లడుల్లే పనుందులు లేదు అమ్మన వాళ్ళరా ఇదే ఊరుగులనా ఎంచ పోపును పిదే ఇత్తిజ్జి ನಾನು ಇತ್ತೆ ಪೋಯ್ರಾ ಪುಜಿ ಇತ್ತೇರೆ ಗೊಂತ ಎಲ್ಲ ಬೋಡತೆ ಕೈತಲ್ಲು ಅಮ್ಮನವಳೆ ಇಪ್ಪನೆಡ್ಡೇರು ಇತ್ತೆ ಪೋಯ್ರಾ ಪುಜಿ ಬಕ್ಕ ದೀಪಾವಳಿ ಪುರ ಗೌಜಿಯಾ ಮಲ್ಲಿಕಾ ಸಿಸ್ ವಾಸ್ತವ್ರು ಹೋದ್ರಾ? ನಾನು ಜಲ್ಲಿಕಲ್ಲು ಲೋಡುಕ. ಓ ಮಲ್ಲಿಕಾ ನೀನು ಎಲ್ಲಿಕ? ನಾನು ಜಲ್ಲಿಕಲ್ಲು ಲೋಡುಕ ದಾದೆ ವಾಸ್ತವ್ರು ಇದ ಪ್ರಾಸಪದ ಪ್ರಾಸಪದ ಪಾಡ್ದು ಒಂಜಿ ಲೈನ್ಸ್ ಮಲ್ಪುವೆರಾರು ವಾಸ್ತವ್ರು ಬಕ್ಕ ವಾಸ್ತವ್ರು ಬಿಗ್ ಬಾಸ್ ಎಂಚೋಂಡು ಬಿಗ್ ಬಾಸ್ ಅಕ್ಕ ಬಲೆ ಪ್ಲೀಸ್ ಅಕ್ಕ. ಆವು ನಾಗರಾಜ್ ಬ್ರೋ ಓಲು ಊರು ಓಲು ತುಳು ಬರ್ಪುಂಡೆ ಊರು ಓಲ್ ಪನೋಡತೀರು ಊರು ಓಲು ಒಲ್ಪ ವಾಸ್ತವಣ್ಣ ಅಂತ ಹೇಳ್ತಾ ಇದ್ರೆ ಮಲ್ಲಿಕಾ ಸಿಸ್ ಇಂದು ಏರು ಮಾರೆದಾಯೇ ಎನ್ನ ಗುರ್ತು ತಿಕ್ಕುಜಿ ಸಂಪತ್ ಮೇರು ಸಿಂಪಲ್ ಬಾಯ್ ಎನ್ನ ಗುರ್ತು ತಿಕ್ಕುಜ ನಾನು ಇಂಚೆನೆ ಒಂದೇ ಒಂದು ರಿಯಲ್ ಫೇಸ್ ಎನ್ನ ಆಂಟಿ ಹಾಗೆ ನಮ್ಮ ಮಂಡೆ ಸೂಂಟಿ ಆಂಟಿ ಸುಂಟಿ ಓಲೆ ವಾಸ್ತವಣ್ಣ ಪರದುಲ್ಲೇರು ವಾಸ್ತವ ಬ್ರೋಡ ಮಲ್ಲಿಕಾ ಸಿಸ್ ಬಿಗ್ ಬಾಸ್ ಪೋಡ್ಗೇರು ಉದರ ಪೂರ ಚೇಂಜ್ ಬರ್ಪುಂಡತೆ ಅಂದಂದು ಐಡಿದ ಬರ್ಪುಂಡಿಗೆ ನಮ್ಮ ಚಾನಲ್ದ ಬರ್ಪುಜಿ ಸಿಂಪಲ್ ಏನ ಬರ್ಪುಂಡು ಪುದಾರ್ ಸಿಂಪಲ್ ನಿಜ ಪುದಾರ್ ಬರ್ಪುಡಲ್ಲೇ ವಾರದ ಕತೆ ಕಿಚ್ಚನ ಜೊತೆ ಬಿಗ್ ಬಾಸ್ ಶನಿವಾರ ಹಾಗೂ ಭಾನುವಾರ ರಾತ್ರಿ ಬದಲಾದ ಸಮಯದ ಪ್ರತಿದಿನ 8 ಗಂಟೆಗೆ. ಈಗ 8 ಗಂಟೆಗೆಲ್ಲ 9 ಗಂಟೆಗೆ ಇತ್ತಲ್ಲ, ಈಗ 8 ಗಂಟೆಗೆ ಆಯ್ತಲ್ಲ ವಾರದ ಕತೆ ಕಿಚ್ಚನ ಜೊತೆ. ಇವತ್ತು ವಾರದ ಕತೆ ಸಂಗೀತನ ಜೊತೆ. ಈಗ ಇವತ್ತು ನಾನು ಹಾಗೆ ಹಾಕ್ಬೇಕಿತ್ತಲ್ಲ ವಾರದ ಕತೆ ಶ್ರೀದುರ್ಗ ಚಾನಲ್ ಜೊತೆ. ತಮಿಳ್ನಾಡ್ದ ನಚ್ಚಿಲೆಕ್ಕ ತೋಜೋರು ಅಂದೇ ಥ್ಯಾಂಕ್ ಯು ಸೋ ಮಚ್.
ಬಿ ಸಿ ರೋಡಲ್ಲಿಯಾ? ಓ ದೇವ, ಅಷ್ಟು ದೂರವ ನಿಮ್ಮ ಮನೆ? ಹಾ, ಬರ್ತೇವೆ ಬಿ ಸಿ ರೋಡಿಗೆ. ಬಿ ಸಿ ರೋಡು ರಂಗೋಲಿ ಹಾಲ್ ಬರೋಡತೆ. ಬಿ ಸಿ ರೋಡು 30 ತಾರೀಕಿಗೆ ಬಿ ಸಿ ರೋಡಲ್ಲಿ ಅಲ್ಲ? ಸಿಂಪಲ್ನಾ? ಕಲ್ತಪ್ಪ ಬರ್ಪುನು ಅಂದಂದು ಹೋಗುವಪ್ಪ ಮಲ್ಲಿಕಸಿಸ್ ಹೋಗುವಪ್ಪ. ರಕ್ಷಸಿಸ್ ಬರ್ತೀರಾ? ಆಯ್ ಮನದಿಲ್ಲ. ಆಯ್ ರಕ್ಷಸಿಸ್, ವೆಲ್ಕಮ್. ರಕ್ಷಸಿಸ್ ವನಸ್ ಮಲ್ತಾರೆ ದಾದ ಕಜಿಪು ದಾದ ಸ್ಪೆಷಲಿನಿ ಮಲ್ಲಿಕಸಿಸ್ ಮನದಿಲ್ಲ. ರಕ್ಷಸಿಸ್ ಅಜ್ಜಿ ಕೂಡುಗೆ ಸಿಂಪಲ್ ಇರ ಕಲ್ತಪ್ಪ ಬರ್ಬಿಡ್ಗೆ ವಾಪ ಬಣ್ಣ ಕಲ್ತಪ್ಪ ಯಾನ್ ಬನ್ನಿ ಅತ್ತಿಯೇ ಸಿಂಪಲು ಆರು ಬನ್ನಿ ಮಲ್ಲಿಕಸಿಸ್ ಬನ್ನಿ. ರಕ್ಷಸಿಸ್ ಆಯ್ ಬನದಲ್ಲಿ ಆಟೋ ಆಪ್ಷನ್ ಬೈದು ಲಿಂಕ್ ಎಂಕು ಆಪ್ಷನ್ ಬೈಜಿ ರಕ್ಷಸಿಸ್ ಎಂಕ್ ದಾಯ ಬರ್ಪುಜ ಗೊತ್ತುಜ್ಜಿ ಅವು ನಮ್ಮ ಒಂದು ಮಲ್ಪೊಡೆ ಎನೇಬಲ್ ಮಲ್ಪೊಡ ಆಟೋ ಆಪ್ಷನ್ ಅತಿಂಚನೆ ಬರ್ಪಿನ. ಬಿ ಸಿ ರೋಡ್ ರಂಗೋಲಿ ಒಂದು ಕಾಲದ ಯಾವತ್ತು ಮರೆಯಲಾಗದ ಮದುವೆ ಹಾಲ್. ಈಗಲೂ ಕೂಡ ಮದುವೆ ಹಾಲ್ ಅಲ್ವಾ? ಈಗ ಅಲ್ವಾ ಅವರದ್ದು ಮದುವೆ ಅಲ್ಲಿ ಅಂತೆ? ಇವರದ್ದು ಯಾರು? ನಾಗರಾಜ್ ಅವರದು. ಅರೆ ನಾ ಕಣ್ಣು ಪಿರಾ ಉಂಡು ಬರೋದಲ್ಲಿ ಕಲ್ತಪ್ಪ ಎಂಕ್ ಇಷ್ಟ ಅಲ್ಲಿ ಅರೆಗೆ ರಕ್ಷಿಸ ಕಲ್ತಪ್ಪ ಇಷ್ಟ ಎಂಕ್ಲ ಇಷ್ಟನೇ ನೆನೆ ಪುಟ್ಟ ಇರದ ಕಲ್ತಪ್ಪದ. ಎಸ್ ಅಕ್ಕ ಬಲ್ಲೆ. ಓಕೆ ಬರ್ಕ ನಾಗರಾಜ್ ಬರೇ ಖಂಡಿತ ಬರ್ಕ. ಮದುವೆನ ಪುದರ್ದದಿ ಮದ್ಬಲ್ಲ ಪುದರ್ದದಿ ಬಕೋ ಅಲುಪು ಎಡೆಗಳು ಅವು ಪಲ್ಲೆ. ಹಾಯ್ ರಕ್ಷ ಅಂತ ಹೇಳ್ತಾ ಇದ್ದಾರೆ, ಹಾರ್ಟ್ ಕೊಡ್ತಾ ಇದ್ದಾರೆ ವಾಸ್ತವರು. ಅಂಜಿನಪ್ಪ ಅವ್ರು ಬಂದ್ರು. ಹಾಯ್ ಅಂಜಿನಪ್ಪ, ವೆಲ್ಕಮ್. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಅಂಜಿನಪ್ಪ ಅವರೇ, ಊಟ ಆಯ್ತಾ? ಎಂತ ಸ್ಪೆಷಲ್? ತನ್ನಾತಿಗೆ ಬರ್ಪಿನಿ ಅಂದೆ. ತನ್ನಾತಿಗೆ ಬರ್ಪಿನಿ ಅಂಚನ ಮೆಲ್ಲ ಬರು ಎಂಕ್ಲೆಗ್ಲ ಅತೆ ಎಂಕ ಮೌಲ ಬರ್ಪುಜಿ ಬರ ಒಂದೊಂದು ಬೈದು ಐಡಿದು ವಾಸ್ತಾ ಅಂತ ಕರಿತಾ ಇದ್ದಾರೆ. ಕಲ್ತಪ್ಪ ಇಷ್ಟನ ರಕ್ಷಸಿಸ್ ಅಕ್ಕ. ಬಾಯ್ ಬಾಯ್ ನಾಗರಾಜ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ಗೆ ಬಂದು ಲೈಕ್ ಕೊಟ್ಟದಕ್ಕೆ ಥ್ಯಾಂಕ್ ಯು. ಬರುವ ಮದುವೆಗೆ ಬರುವ ಆಯ್ತಾ? ಬರದಿದ್ರೆ ಬೇಜಾರು ಮಾಡಬೇಡಿ ಅಕ್ಕ. ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲಿಕಸಿಸ್ ಮಸ್ತ್ ಇಷ್ಟ ಪನೊಂದುಲ್ಲೆ ನಂದು ಟೀ ಆ್ಯಂಡ್ ಕಲ್ತಪ್ಪ ಎಡ್ಡೆ ಹಾಕೊಂಡು ಮಸ್ತ್ ಲಾಯ್ಕ್ ಹಾಕೊಂಡು ಎಂಕ್ಲು ಇಷ್ಟನೇ. ಬೆಲ್ಚಪ್ಪಲ ಕಾತರು ದುಬೈ ಅಕ್ಕ. ಕಲ್ತಪ್ಪ ತಿಂದು ಬೆಲ್ಚಪ್ಪಲ ಕಾತರು ಒಂದು ದುಬೈ ಅಕ್ಕ. ದಾದ ಗೊತ್ತನೆ ಕಲ್ತಪ್ಪಗೆ ಇಷ್ಟ ಎರೆ ಬನ್ನಿ. ರಕ್ಷಸಿಸ್ಗೆ ಬನ್ನಿ ಇಷ್ಟ. ಮಲ್ಲಿಕಸಿಸ್ ಇಷ್ಟ ಪಂಜಿ ರತಿ ಮಲ್ಲಿಕಸಿಸ್ ಕಲ್ತಪ್ಪ ಪನ್ನಿ. ರಕ್ಷಗಲಿನ ಇಷ್ಟ ಕಲ್ತಪ್ಪ ಇಷ್ಟ ಇಜ್ಜಿ. ರಕ್ಷಗಲಿನ ಅಪ್ಪ ಇಷ್ಟ ಕಲ್ತಪ್ಪ ಇಷ್ಟ ಇಜ್ಜಿ. ಓ ಅಂಚ ಅಪ್ಪಲ ಎಡ್ಡೆ ಹಾಕೊಂಡು ಪಾಪ ಅವರ ಅಪ್ಪ ಪರಂದರೆ. ನೀವು ಅವರ ಅಪ್ಪ ಬಗ್ಗೆ ಹೇಳಿದ, ನಾನು ಅದು ಅಪ್ಪ ಬರ್ತದೆ ತಿಂಡಿ ಅದರ ಬಗ್ಗೆ ಹೇಳಿದ ಅಂತ ಮಾಡಿದ್ದು ಮಾರ್ರೆ. ನೀವು ಬೇರೆ ಹೇಳಿದ್ದು, ನಾನು ಅದರ ಬಗ್ಗೆ ವಾಸ್ತ. ಕಲ್ತಪ್ಪ ಎಡ್ಡೆ ಹಾಕೊಂಡು ರಡ್ಡಲ ಇಷ್ಟ ಅಂದಂದು ಕಲ್ತಪ್ಪ ಎಡ್ಡೆ ಹಾಕೊಂಡು ಆನ ಮಲ್ಪೆರೆ ಮಾತ್ರ ಅಂದೆ ಬಂಗ ಕಲ್ಲದಪ್ಪ ಕಲ್ಲದಪ್ಪ ಅತ್ತಿ ಅಡ್ಡೆ ಅದು ರಕ್ಷಸಿಸ್ ಕಲ್ತಪ್ಪ ಗೆಂಡದಡ್ಡೆ ಅವರೆಲ್ಲ ಒಂಜೆನ ಅಂದೆ ಏರಾನ ಪನ್ನೆ ಕಲ್ತಪ್ಪಲ ಗೆಂಡದಡ್ಡೆಲ್ಲ ರಡ್ಲ ಒಂಜೆನ ಕಲ್ಪೋಡು ಎಂಗ್ ಕಲ್ತಪ್ಪ ಮಲ್ಪೆರೆ ಕಲ್ಪೋಡು ಅಂದೆ ಕಲ್ತಪ್ಪಲ ಗೆಂಡದಡ್ಡೆ ಒಂಜೆ ಎಂಗ್ ಗೆಂಡದಡ್ಡೆ ಇಷ್ಟ ಐಕಿಗೇನೆ ಅವೇ ಕಲ್ತಪ್ಪನ ಒಂಜೆ ಗೇಲ ಕಾಪುಡು ಅಂದ. ರಕ್ಷ ಯಾವು ನಾಳೆ ಕೊದ್ಯ ದಾಯೆ ಕುದ್ಯದಾಯ ಮಲ್ಪ ಕಲ್ಪೆರೆ ಬಲ್ಲಿಯ ಕಲ್ಪೊಲಿ ಏರ್ಲ ಕಲ್ಪೊಲಿ ಆಂಡ ಫಸ್ಟ್ ದಿನ ಸರಿ ಆಪುಜಿ ನಾವು ಇತ್ತ ಗೆಂಡದಡ್ಡೆ ಮಲ್ತಾರಲ್ಲ ಸರಿಯೇ ಆಪುಜಿ ಮಾರ್ರೆ. ಹೌದಾದನ ಅವು ಮನೇಲೇನೆ ಅಡಿ ಬತ್ತನ ತಂದೆ ಗೆಂಡದಡ್ಡೆ ಸರಿ ಆಪುಜಿ. ನನ್ನ ಪುದರ್ ಚೇಂಜ್ ಮಲ್ಪಗ ಸಿಂಪಲ್ ಕಲ್ತಪ್ಪ ಪಂಡದ ಮಲ್ಪಗ ನೀ ಒಂಜಿ ನಡೆ ಬರ್ಪುಂಡೆ ಆ್ಯಡ್ ಎ ಕ್ವಶನ್ ಕ್ಯೂ ಆ್ಯಂಡ್ ಎ ಸ್ಟಿಕ್ಕರ್ ಕೂಡ ಎಂಜಿನ ಬರ್ಪುಂಡಿ ರಕ್ಷಸಿ ಸೌದಾ ಅದೇ ನಮ್ಮ ಲೈವ್ ಅನಗ ಕುಕ್ಕರ್ಡ್ ಮಲ್ಪೇರಿಗೆ ಅಂದ್ ಸಿಸ್ ಕುಕ್ಕರ್ಡ್ ವರ ಮಲ್ತದ್ದು ಕುಕ್ಕರ್ಡ್ ಅಡಿಪತ್ತಿನ ಪೋರೆ ಒಂಜಿ ವಾರ ಬೋಡುದು ಕುಕ್ಕರ್ಡೆ ಮಲ್ದಿನಿ ವರ ಹೊರ ಬನಲೆಡ್ ಮಲ್ದೆ ಬನಲೆಡ್ ಲಂಚಿನಿ ಅವು ನಮ್ಮ ಪಲ್ಲ ಕಾಪುಜಿ ಮಾರ್ರೆ ಮಾತ ಮಲ್ತು ತೂತೆ ಅಲ್ಲ ಬರ್ಪುಜವು
ಇರನ ಅಜ್ಜಿ ಬರೋದಿಲ್ಲ ಏರು ಕಲ್ತಪ್ಪ ಗೆಂಡದಡ್ಡೆ ಒಂಜೆ ಅವೇ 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 ಲಾಯ್ಕ ಹಾಪುಂಡು ಗೆಂಡದಡ್ಡೆ ಯಾಂಕುಲ್ ಗೆಂಡದಡ್ಡೆ ಬನ್ಪಿ ಆಪ್ಷನ್ಲ ಬರ್ಪುಂಡು ನೆಕ್ಸ್ಟ್ ಪಂಡ ಆರ್ಟ್ ಆಪ್ಷನ್ಲ ಬರ್ಪುಂಡು ಬರೋದಿಲ್ಲ ಬರಡ್ ಎಂಕಲ ಮುರಣಿ ಅವು ಬತ್ತೀನಿ ಕ್ವಶನ್ ಆಪ್ಷನ್ ಅಂದಂದು ಕ್ವಶನ್ ಎಂಕು ಮುರಾದಿಂಚೆ ಬರೋದುಂಡು ಕ್ವಶನ್ ಆಪ್ಷನ್ ದಾಲ ಮಲ್ಪೆರೆ ಜತೆ ಐಟ್ ದಾಲ ಬರೋದುಂಡು ಗಡಿ ಗಡಿ ಬರ್ಪುಂಡು ಏನಂತ ತೂದು ತೂದು ಪೋಪುಂಡು ಅವು ಸಿಂಪಲ್ ಐಕ್ ಕುಟ್ಟುವೆ ತೋಜುಡು ಐಕ್ ಬರ್ಪಿನ್ ತೋಜುಡು ರಕ್ಷಸಿಸ್ ಲೈವ್ ಮಲ್ತಿತ್ತಾರೆ ರಕ್ಷಸಿಸ್ ಲೈವ್ ಮಾಡಿದ್ರ ರಕ್ಷಸಿಸ್ ನಾನು ಕ್ರಾಸ್ಟಸಿಸ್ನ ಲೈವ್ಗೆ ಪೋದು ಬರ್ತೀನಿ ಕ್ರಾಸ್ಟಸಿಸ್ನ ಪಂಡೆ ಲೈವ್ ಮಲ್ಪೆರೆ ಉಂಡು ಬರ್ಪೆ ಬಂದು ಬರ್ತೀನಿ ನನಗೂ ಬರುತ್ತೆ ನಿಮಗೂ ಕೂಡ ಬರ್ತದೆ ಅಲ್ಲ ನನಗೆ ಕೂಡ ಬರ್ತದೆ ಹಾಗೆ ಕಲ್ತಪ್ಪಗೆ ಸರಿ ಗೊತ್ತಾ ಅಪ್ಪಾಜಿ ಕಲ್ತಪ್ಪಗೆ ಸರಿ ಗೊತ್ತಾ ಅಪ್ಪಾಜಿ ಕಲ್ತಪ್ಪ ಮಲ್ಪೆರೆ ಎಂಚಿದೆ ಇನಿ ಶಾರ್ಟ್ ಆಯ್ತು ಅಂದೆ ಓಕೆ ಅವೇನು ಸ್ಟೈಪ್ ಮಲ್ತನ ಸರಿ ಅಪ್ಪು ಸ್ಟೈಪ್ ಮಲ್ತನ ಗಡಿ ಬರ್ಪುನಕ ಜುಲಾಬು ಬರ್ಬಿನ ಐಕ ಆಪ್ಷನ್ ಹೆಚ್ಚಿಗೆ ವಾಸ್ತು ನಿಮಗೆಲ್ಲ ಬರುತ್ತೆ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಿಸ್ ಗಡಿ ಬರ್ಪುನಕ್ಕೆ ಜುಲಾಬು ಬರ್ಬಿನ ಐಕ ಅವು ಆಪ್ಷನ್ ಹೆಚ್ಚಿ ಅತ್ತಿ ಈ ಸಿಂಪಲ್ ಜುಲಾಬು ಅಂಜಿರ ಅಪ್ಪ ಬರ್ಪುಣು ಸಿಂಪಲ್ ಕಜಿಬಿದ ಅದೇ ಪಲ್ಲೆ ತುಕ ನೀನು ಒಯ್ಕ ಓವೇನ್ ಬೇರಕ್ಕೆ ಬಾರ್ದಾರ ಪಲ್ಲೆ ತುಕ ಒಯ್ಕ್ ಓವೇನ್ ಬೆರಕೆ ಬಾರ್ದಾರು ಇರು ಕೋರಿಗಳು ಹತ್ತನೇ ಬೆರಕೆ ಮಾಡುವಾರು ಬಕ್ಕ ಮುರಣಿ ಒಯ್ಕ್ ಪನ್ನಿ ಬೆಂಡೆಕಾಯಿಲ ಬಕ್ಕ ಇಂಜಿ ನನ್ನ ಮೊಲ್ದೆ ಬಂಡರತ್ತೆ ಹಂಗ ಆನ್ಸರ್ ಹೆಂಗೆ ಇತ್ತು ರಕ್ಷಾ ಹೆಂಗ ಬಕ್ಕ ಬಟೋಟೆ ಅವು ಬಕ್ಕ ಬಟೋಟೆ ಕಲ್ತಪ್ಪೈಕ್ ಕಣ್ಣ ಚಾಪಾರ್ದು ಸರಿ ಆಪುಂಡು ಕಲ್ತಪ್ಪೈಕ್ ಕಣ್ಣ ಚಾಪರೋಡು ಕಣ್ಣ ಚಾಪಾರ್ ಪೂಜಪ್ಪದೆ ಅರೆ ಓಲ ಕಣ್ಣಂಜಿ ಬರ್ಬೇಕು ಪೇರ್ ಪಾಡೋಡೆ ಆಪುಂಡು ಹೆಂಗ್ ಕಣ್ಣ ಚಾಪಾರ್ ಇದಾದಲೆ ಚಂದಿರನೇ ತಕ್ಕಿ ಹೋದು ಕನಮ್ಮ ಬೆಳ್ಳಿದ ಮೋಡದ ಅಲೆಗಳ ನಡುವೆ ಚಂದಿರ ನಗುತ್ತಿರನೆ ಚೀಲಾಯ ಏನು ಕಾಮೆಂಟ್ ಸ್ಟಾಪ್ ಆತಲ್ಲ ಅರೆ ಕೂಡ ಬರ್ತಾನೆ A song you think is criminally underrated ಬರ್ಪುಣು ಇಂಚಿನ ಕಣ್ಣ ಚಾ ಹತ್ತು ಬರ್ಪುನು ಜಾಗ ಮುಚ್ಚಳದಿ ಓಡು ಓಪನ್ ಕಣ್ಣ ಚಾ ಹತ್ತು ಬರ್ಪುನು ಜಾಗೆಗೆ ವಾ ಜಾಗೆಗೆ ಬ್ಲ್ಯಾಕ್ ಟೀ ಕಲ್ತಪ್ಪ ಮೀನ್ ಸಾರು ಓ ದೇವರೇ ಬ್ಲ್ಯಾಕ್ ಟೀ ಕಲ್ತಪ್ಪ ಮೀನ್ ಸಾರು ಕಾಂಬಿನೇಷನಾ ಅಕ್ಕ ಬಾಯ್ ಹುಷಾರು ಓಕೆ ನಾಗರಾಜ್ ಪೂಜಾರಿ ಅವರು ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ನಾಗರಾಜ್ ಪೂಜಾರಿ ಅವರೇ ನೀವು ಬಿಸಿ ರೋಡ್ ಕಡೆಯವರಾ ಬ್ಲ್ಯಾಕ್ ಟೀ ಕಲ್ತಪ್ಪ ಮೀನ್ ಸಾರು ಒಳ್ಳೇದಾಗ್ತದ ಅದು ಬ್ಲ್ಯಾಕ್ ಟೀ ಕಲ್ತಪ್ಪ ಮೀನ್ ಸಾರು ಅದು ಕಲ್ತಪ್ಪ ಸ್ವಲ್ಪ ಸಿಹಿ ಇರುದಿಲ್ವಾ ಎಸ್ ಅಕ್ಕ ಹೌದಾ ಬಂಟ್ವಾಳ ಬಿಸಿ ರೋಡಾ ನಿಮಗೆ ಹತ್ತಿರ ಆಗ್ತದಲ್ಲ ಹಾಲ್ ಅದು ನನ್ನದು ದೊಡ್ಡಮ್ಮನ ಮನೆಯಲ್ಲಿಯೇ ಬಂಟ್ವಾಳ ಒಗ್ಗ ಮಲ್ಲಿಸಿಸ್ ಅಲ್ವಾ ಸಿಸ್ ಚೆನ್ನಾಗಿರುತ್ತೆ ಅಲ್ವಾ ಮಲ್ಲಿಸಿಸ್ ಹೌದಾ ಚೆನ್ನಾಗಿರ್ತದ ನನಗೆ ಗೊತ್ತಿಲ್ಲ ಆ ಕಾಂಬಿನೇಷನ್ ನಾನು ಮಾಡಲಿಲ್ಲ ತಿನ್ನಲಿಲ್ಲ ನಾವೀಗೆ ತಿನ್ನೋದು ಅದನ್ನು ಸಿಹಿ ಇರ್ತದಲ್ಲ ಹಾಗೆ ಚಾ ಅದು ಕಣ್ಣ ಚಾ ಮಾಡೋದಿಲ್ಲಪ್ಪ
ನಮಗೆ ಚಹಾ ಸ್ವಲ್ಪ ಚೀಪೆ ಆಗಬೇಕು, ಮತ್ತು ಸಿಹಿ ಚಹಾ ಸಿಹಿ ಇರಬೇಕು, ಮತ್ತು ತಿಂಡಿ ಕೂಡ ಸಿಹಿ ಇರಬೇಕು ಹಾಗೆ. ಅಕ್ಕ ಬಾಯಿ ಬುಲಿ ದಾಯಿ ಬುಲಿಪುನು ಕಾರಿಂಜ ಬಗ್ಗ, ಹೌದದು ಕಾರಿಂಜ ಬಗ್ಗ. ಅಕ್ಕ ಬಾಯಿ ಬುಲಿಪುನ್ ಬುಲಿಪುನ್ ದಾಯಿ ನಾಗರಾಜ್ ಪೂಜಾರಿ ದಾದಾಂಡ್ ಕಾರಿಂಜ ಬಗ್ಗ, ಹೌದೌದು ಕಾರಿಂಜ ಬಗ್ಗಕ್ಕೆ ಬಂದಿದ್ದೇನೆ ನಾನು. ದೂರ ಅಲ್ಲ, ನಾವು ದೊಡ್ಡಮ್ಮನ ಮನೆ ಕೂಡ ಹೋಗುದಿಲ್ಲ ಮಾರೆ, ದೂರ ಅಲ್ಲ. ಏನಾದ್ರೂ ಫಂಕ್ಷನ್ ಇದ್ರೆ ಮಾತ್ರ ಹೋಗುದು ಅಷ್ಟೇ, ಹೋಗಿ ಬರುವುದು ಅಷ್ಟೇ. ನಮ್ಗೆ ರಿಲೇಟಿವ್ ಇದ್ದಾರೆ. ಹೌದಾ, ನಿಮ್ಗೆ ಕೂಡ ಇದ್ದಾರೆ ಅಲ್ಲಿ? ಹಾ ಹಾ, ಹಾಗೆ. ನಾನು ವರ್ಷದ ಮೇಲಾಯ್ತು ಹೋಗದೆ ಅಲ್ಲಿಗೆ. ನಾನು ಕಾರಿಂಜ ದೇವಸ್ಥಾನಕ್ಕೆ ಕೂಡ ಹೋಗ್ಲಿಲ್ಲ. ತುಂಬಾ ಸ್ಟೆಪ್ ಉಂಟಲ್ಲ, ಮೆಟ್ಟಿಲು ಉಂಟಲ್ಲ ತುಂಬಾ ಕಾರಿಂಜ ದೇವಸ್ಥಾನಕ್ಕೆ ಹೋಗ್ಲಿಕ್ಕೆ. ಅದಕ್ಕೆ ಅದು ಕೂಡ ನೋಡಿದ್ದೇನೆ, ಆದ್ರೆ ಹೋಗ್ಲಿಲ್ಲ ಸ್ಟೆಪ್ ಅಲ್ಲಿ. ಎಷ್ಟು ದೂರ ಆಗುದೆ, ಸುಮ್ಮನೆ ಇರಿ. ಮಂಗಳೂರು ಬಸ್ ಹತ್ತಿದ್ರು ಒಂದೇ ಬಸ್. ಮೊದಲೆಲ್ಲ ಅಲ್ಲಿಗೆಲ್ಲ ಹೋಗ್ತಾ ಇದ್ವಲ್ಲ, ಓ ದೇವರ, ಅಲ್ಲಿ ಮುಟ್ಟುವಾಗ, ಅಲ್ಲಿ ಹೋಗಿ ಮುಟ್ಟುವಾಗ ವಾಂತಿ ಮಾಡುದು, ವಾಂತಿ ಮಾಡ್ತಾ ಮಾಡ್ತಾನೆ ಹೋಗುದು ಹಾಗೆ. ನನ್ಗೆ ಆಗುದೇ ಇಲ್ಲ ಆ ಸೈಡ್ಗೆ ಹೋದ್ರೆ. ಅಕ್ಕ ಅಪ್ಪ ಇಜ್ಜಿ ಅಕ್ಕ ಆಪ ಇಜ್ಜಿ ಅಕ್ಕ ಓಕೆ. ಅಯ್ಯೋ ನಾಗರಾಜ್ ಪೂಜಾರಿ ಹೋಗಿ, ಚೆನ್ನಾಗಿರುತ್ತೆ ಶಿವರಾತ್ರಿ ಜಾತ್ರೆ, ಸೂಪರ್. ಹೌದಾ, ಹೋಗ್ಲಿಲ್ಲ ನಾನು. ಇನ್ನು ನೋಡಿದ್ದೇನೆ, ಬರುವಾಗ ದಾರಿಯಲ್ಲಿ ನೋಡಿದ್ದೇನೆ, ಹೋಗ್ಲಿಲ್ಲ. ಅದು ಎಷ್ಟು ತುಂಬಾ ಸ್ಟೆಪ್ ಉಂಟಲ್ಲ, ಎಷ್ಟು ಸ್ಟೆಪ್ ಇರ್ಬೋದು ಅಲ್ಲಿ. ಆಟಿ ಅಮಾವಾಸ್ಯೆಗೆ ಫೇಮಸ್, ಹೌದೌದು, ಆಟಿ ಅಮಾವಾಸ್ಯೆಗೆ ಫೇಮಸ್, ಹೌದು. ಕರೆಂಟ್ ಇಲ್ಲ ಅಲ್ಲಿ ಇವತ್ತು ನಮಗೆ. ನಮ್ಮ ಆಚೆ ಕರೆಂಟ್ ಇಲ್ಲ ಇವತ್ತು, ಕರೆಂಟ್ ಹೋಗಿದೆ ಮಾರ್ರೆ. ಇನ್ನು ಸಂಜೆ ಆಗ್ಬೋದು ಬರ್ಲಿಕ್ಕೆ. ಗೊತ್ತಿಲ್ಲ, ನಾನು ಹೋಗಿದ್ದೀನಿ ಅಲ್ಲಿಗೆ. ಹೌದಾ, ನೀವು ಹೋಗಿದ್ದೀರಾ? ಅಕ್ಕ ಪೋಯ್ತು ಎಂತ, ಅದು ಅರ್ಥ ಆಗ್ಲಿಲ್ಲ ನಾಗರಾಜ್ ಪೂಜಾರಿ ಅವರೇ, ಎಂತ ಅಂತ. ನೀವು ಲೈವ್ ಮಾಡ್ತಾ ಇದ್ದೀರಾ ನಾಗರಾಜ್ ಪೂಜಾರಿ ಅವರೇ? ಲೈವ್ ಮಾಡ್ತೀರಾ ನೀವು? ಪೈಯೋಟ ಪ್ಯೋಟ್ ಎಂತ ಅಂತ ಅದು ಅರ್ಥ. ಎಕ್ಸ್ಪ್ರೆಸ್ ಬಸ್ ಹತ್ತಿದರೆ 35. ಹೌದಾ, ಎಕ್ಸ್ಪ್ರೆಸ್ ಬಸ್ ಹತ್ತಿದರೆ 35 ನಿಮಿಷವ ಅಷ್ಟೇಯಾ? ಆದ್ರೆ ಹೋಗ್ಬೇಕಲ್ಲ ಮಾರೆ ಅಲ್ಲಿವರೆಗೂ ಕೂಡ. ನಾವು ಏನ್ ಮನೆಯಲ್ಲಿ ಕರ್ಕೊಂಡು ಹೋದ್ರೆ ಹೋಗುದು ಹಾಗೆ. ಬಸ್ಸಲ್ಲಿ ಕಡಿಮೆ ಹೋಗುದು ವಾಸ್ತವ್ರು. ಆಚೆಲ್ಲ ಹೋಗ್ಬೇಕಾದ್ರೆ ದೂರ ಅಲ್ಲ, ಗಾಡಿ ಮಾಡ್ಕೊಂಡೇ ಹೋಗುದು. ಬಸ್ಸಲ್ಲಿ ಕಮ್ಮಿ ಹೋಗುದು ನಾವು. ಎಸ್ ಅಕ್ಕ.
ಆರ್ಟ್ ಕೊಡ್ತಾ ಇದ್ದಾರೆ, ಓಕೆ ಅಂತ ಹೇಳ್ತಾ ಇದ್ದಾರೆ. चंदा है तू, मेरा सूरज है तू, ओ मेरी आंखों का तारा है तू. चंदा है तू, मेरा सूरज है तू. SR ಟೈಲರ್ ಅವ್ರು ಬಂದ್ರು. ಹಾಯ್, ಮಸ್ತ್ ದಿನೋಳ್ದು ಬಕ್ಕ ಕಾಣ್ದೆ. ಲೈವ್ ಮಲ್ಪುಜಾರೆ, ಲೈವ್ ಮಲ್ತೊಂದಿಲ್ಲ ರೇ. ಲೈಕ್ ಬಂದಿದೆ. ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ, ಥ್ಯಾಂಕ್ ಯು. ಚಾನಲ್ ಮೋನೋ ಅಂಡೆ ಅಣ್ಣ, ವಾಚ್ ಅವರ್ ಕಂಪ್ಲೀಟ್ ಆದ ಮೋನೋ ಅಂಡ ಚಾನಲ್. ಪತ್ತು ಮುಪ್ಪ ಬೊಲ್ಪುಗು ಮಲ್ಪೋರ ಇತ್ತೆ ಮಲ್ಪೋರ ಎಂಕಿರಲ್ಲ ಇವೇ ತಿಕ್ಕುಜ್ಜಿ ಇರೊಂಜನ ಕಮೆಂಟ್ ಪಾಡ್ಲೇವೆ ಎನ್ನ ವಿಡಿಯೋ 10:30 ಅಂತ ಸರ್ಚ್ ಮಲ್ಪೆ ಅಪ್ಪಗೆ ಬರೋಂದಿತ್ತೆ ಇನ್ನು ಲೈವ್ಗೂ ಇದು ಲೈವೇ ತಿಕ್ಕುಜಿ ಆನೆಂಡೆ ಈ ಲೈವೇ ಮಲ್ಪುಜರಂದೆಂದೆ ವಿಡಿಯೋ ಅವರ ತೂಪೆ ನಾವು ವಿಡಿಯೋ ಬತ್ತಲ್ಲ ತಿಕ್ಕಣ ತೂಪೆ ಅಲ್ಲ ಲೈವ್ ತಿಕ್ಕೊಂದಿಜ್ಜಿ ಒಲ್ಪದ ಶೇನ್ ಓ ಶೇನೆ ದಾ ಸೌಂಡಾ ಅವು ಒಂದು ಜನರೇಟರ್ದ ಒಣಸಾಂಡೆನ್ನ ದೇವಸ್ಥಾನ ಅಥವಾ ಭಜನೆ ಮಂದಿರ ಭಜನೆ ಮಂದಿರ ದೇವಸ್ಥಾನ ಬಂಗುಡೆ ಫ್ರೈ ಎಂಕಲ್ ಅವೇ ಬಂಗುಡೆನೆ ಪಿರಿಯತೆ ಮೀನಿತ್ತೆ ಬಾರಿ ಪಿರಿಯ ಲೈವ್ ಬರ್ರೆ ಐಜ ಮಲ್ತಿತ್ತರೆ ಸಂಪತ್ ಯಾ ಒಂಚೂರು ಬಿಸಿ ಇತ್ತೆ ಸಂಪತ್ ಇತ್ತೆ ಒಂಚೂರು ಪುರ್ಸತ್ ಅದೇ ಲೈವ್ಗೆ ಬರ್ತೀನಿ ಕಾಣೆ ಬೈಜು ಅಂತ ಬಿಸಿ ಇತ್ತೆ ಸಂಪತ್ ಪೂಜಾರಿ ನೂದೆಕ್ ನಾಲ ಓದ್ಯಾರ ಎಂಕಲ್ಲ ಮುಂದಾದ ಗೊತ್ತುಂಡೆ ಎಂಕ್ಲಿಗೆ ಆತೆ ಬರ್ಪುಣ ಅಂತ ಕಿಲೋಕ್ಕೂ 200 ಬರ್ಪುಣ ಅಂತೆ ಮಲ್ಲಾಡ ಜಾಜಿ ಮೀನು ಬರ್ಪುಣ ಇಟ್ಟು 200 ಎಲ್ಲೆಲ್ಲಿ ಹಣೆ ಎನ್ಮ ಬರ್ಪುಣ ಮೊರಣಿಗೆ ಅಂದೆ 200 ರೂಪಾಯಿ ಭಾರಿ ಶೋಕಿತ್ತು ಮಾತ್ರ ಬಂಗುಡೆ ರಸ ಮಲ್ದಿನಿ ಭಾರಿ ಶೋಕ ಆತನು ಪಿರಿಯ ಓಲು ಅಗ್ಗತೆ ಓಲು ಹಗ್ಗ ಒಲಿಯೇ ಸಂಪತ್ ದಾಲ ಹಗ್ಗ ಇಜ್ಜಿ ರುಚಿ ಉಂಡು ಅಂದಂದು ರುಚಿ ಉಂಡು ಬಂಗುಡೆ ಎತ್ತದ ರುಚಿ ಉಂಡು ರುಚಿ ಕಾಸು ಕೊಡ ದಾಲ ಮಂಡೆ ಹೆಚ್ಚು ಹಾಕೋದು ಇಜ್ಜಿನ ರುಚಿ ಇಜ್ಜಿ ನೋಡದೆ ಅದು ಕಾಸು ಕೊಡ್ದಿಲ್ಲ ಪ್ರಯೋಜನ ಇಜ್ಜಿ
ಈರ್ನ ಮೋನೆ ದಾದಾನೆ ಎನ್ನ ಮೋನೆಗೆ ಎನ್ನ ಮೋನೆ ತೂದಿ ಏರ್ಲ ಬರ್ಪುಜೇರ್ ಸಂಪು ಐಕ್ ಮೋನೆನ್ ಬರಿಕದಿತ್ತೆ ಮೋನೆಗೆ ದಾಲ ಆತಜ್ಜಿ ಮೋನೆ ಸರಿ ಇಜ್ಜಿಗಿತ್ತೆ ಇನಿ ಡೇತಿರಿ ತೋಜುವೆಗೆ ಐಕ್ಯಾನ ಮೋನೆ ಬರ್ಚಿ ಮೋನೆನ್ ಶಿಫ್ಟ್ ಅಲ್ಪ ಸಂಪತ್ತಿ ಲೈವ್ ಮಾಡ್ತಾರ ಅಂದ ಅಣ್ಣ ಅಂಗಡಿಯುಳ್ಳಾರೆ ಅಣ್ಣ ಅಂಗಡಿಡುಳ್ಳಾರ ಶಾಪಡ್ ಅತ್ತಿಲ್ಲಡುಳ್ಳಾರ ದೀಪಾವಳಿ ಪುರ ಗೌಜ್ಯ ನಿಯಾಸಿಸ್ ಬೈದೇರೆ ಎನ್ನ ಲೈವ್ ಅಂದೆ ನಿಯಾಸಿಸ್ ಬೈದೇರಾ ಈರ್ ಪೋಪರ ನಿಯಾಸಿಸ್ ನ ಲೈವ್ ಸಂಪ ಡಬ್ಲ್ಯೂಎಚ್ ಕಂಪ್ಲೀಟ್ ಆಂಡ ಮೋನಗು ಕೈತಲ್ ಉಳ್ಳಾರ ಮೊನಸಾದ ಮಲ್ತದ ಬಕ್ಕ ಮನಸ್ ಮಲ್ತದ ನೆನ್ನಿ ಇಳೆಯ ಮೇಲೆ ಇಳಿದು ಬಂತು ಇಜ್ಜಿ ವಿಡಿಯೋನೇ ಮಲ್ದುಜಿ ಮಲ್ದು ಜರಾ ಹಾ ಹಾ ಓಕೆ ಭಾರಿ ಬಂಗಾತಿ ಭಾರಿ ಬಂಗ ಕಂಪ್ಲೀಟ್ ಆದ್ರೆ ಭಾರಿ ಬಂಗ ಇನ್ನೊಂದು ಅರ್ಧ ಆತು ನಾನು ಅರ್ಧ ಬಾಕಿ ಸಂಪತ್ತು ಒನಸಾಂಡಿ ಸಂಪು ಸಂಪು ಒನಸಾಂಡ ಸಂಪು ಪೋಯರಾ ಒನಸಾಂಡಿದ ಅದೇ ಕಜಿಪ್ಪು ಸಂಪು ಎಂಕೀರ್ನ ಲೈವ್ ತಿಕ್ಕಿಜಿಯ ಸಂಪತ್ತೇನಿ ನಿಜ ನೇಪಾಳ ತಿಕ್ಕುಂಡಿಯ ಇನಿ ಏನು ನೋಟಿಫಿಕೇಶನ್ ಬೈಚಿರ್ನೇತ వాచవర్ లెస్ అప్పుడు మేడం దాని అవి అవికి ನಮ್ಮ ಲೈವ್ ಮಲ್ತೊಂದು ಉಪ್ಪುಡು ಅಣ್ಣ ಯಾನವೆ 2-3 ದಿನ ಬೈಜ್ಜತೆ ಐಕ್ ನನ್ನ ಲೆಸ ಪ್ರೆಸರ್ ಬಲ್ಲಿಂದೆ ಬತ್ತೀನಿ ಅಂತೆ ಲೈವ್ಗೂ ಲೈವ್ ಮಾತ್ರ ಮಾತ್ರ ಆಡ್ ಆಪಿನಿ ಎಂಕಲ್ ಆಯ್ತದ ಆದಂದೆ ಗೊತ್ತುಜಿ ದ ಬೆಸ್ಟ್ ವೇ ಯು ಡಿಸ್ಕವರ್ ನ್ಯೂ ಮ್ಯೂಸಿಕ್ ಪನೊಂದುಲ್ಲೇರು ಟ್ರೈ ಇಟ್ ಆಡ್ ಆ್ಯಂಡ್ ಕ್ಯೂ ಆ್ಯಂಡ್ ಕ್ವಶನ್ ಆ್ಯಂಡ್ ಆನ್ಸರ್ ಪನೊಂದುಲ್ಲೇರು ಆಯ್ತು ಗೊತ್ತುಜ್ಜಿ ಹೊರ ಲೆಸ ಒಂದು ಮನ ಲೆಸ ಒಂದೇ ಪೂಪುಂಟು ಜೋಡು ಕರ್ಮ ಅಂದ್ರೆ ಡೈಲಿ ಲೆಸ್ ಆಪುಣ ಅಂದ್ರೆ ನೀ ಲೈವ್ ಮಲ್ಪರೆ ಸ್ಟಾರ್ಟ್ ಮಲ್ಪಲೆ ಲೈವ್ ಮಲ್ಪರೆ ಸ್ಟಾರ್ಟ್ ಮಲ್ಪಲೆ ಲೈವ್ ಮಲ್ಪುನ ಬುಡೊಚ್ಚಿ ಲೈವ್ ಒಂತೆಣ್ಣ ಪೊರ್ತು ಮಲ್ಪಲೆ ದುಂಬು ಅಂತೆ ಪೊರ್ತು ಮಲ್ತಾರೆ 1 ಗಂಟೆ ಅಣ್ಣ ಮಲ್ಪುಲೆ ನಮಕ್ ರಡ್ಡೆ ಆಡಣ ರೆಡ್ ಮೂಜಿ ಆಡಣ ಮೂಜಿ ಡೈಲಿ ಒಂದೇ ಒಂದಿಲ್ಲ ಇರು ಪೊಲ್ಲು ಬರತ್ತೆ ಇರು ಕುಂಟು ಪೊಲ್ಲು ಬರತ್ತೆ ಅಪ್ಪಗ ಅಪ್ಪಗ ಮ್ಯೂಟ್ ಲೈವ್ ಮಲ್ಪರೆ ಜಗತ್ತು ಜನ ಒಂದಿಲೆ ಉಮೇಶ್ ಬ್ರೋ ಬರ್ತೀರಾ ಹಾಯ್ ಉಮೇಶ್ ಬ್ರೋ ವೆಲ್ಕಮ್ ಲೈಕ್ ರನ್ ಬಂದಿದೆ ಥ್ಯಾಂಕ್ ಯು ಏತ್ ಗಂಟೆ ಮಲ್ಪೋಡು ಈರೊಂಜಿ 2 ಗಂಟೆ ಮಲ್ಪುಲೆ 2-3 ಗಂಟೆ ಮಲ್ತನಲ್ಲೇ ಇದ್ದೇನೆ ಕಾಣೆ 2 ಗಂಟೆ ಬೈಯ 2 ಗಂಟೆ ಮಲ್ಪುಲೆ ಇದು ಯಾನ್ ಮಾತ್ರ ಒಂಜೆ ಪೊಡ್ತೆ ಥ್ಯಾಂಕ್ ಯು ಉಮೇಶ್ ಬ್ರೋ ಒನಸ್ ಮಲ್ತಾರ ಚಾಪ್ ಕಜಿಪ್ಪದಾದೆ ಎನ್ನ ಕಾಣದಲ್ಲ ಇವತ್ತ ಅಂಚ ಚಾ ಪರಿಹಾರ ಅಂದೆ ಬರ್ಪಿನಿ ಒನಸ್ ಮಲ್ತಾರ ಸ್ಪೆಷಲ್ ದಾದೇನಿ ಟೆಂಪಲು ಅವು ಭಜನ ಮಂದಿರ ಉಮೇಶ್ ಬ್ರೋ ಅವು ಭಜನ ಮಂದಿರ ಲಾವಣ್ಯ ಸಿಸ್ ಬರ್ತೀರಾ ಹಾಯ್ ಲಾವಣ್ಯ ಸಿಸ್ ವೆಲ್ಕಮ್ ಲಾವಣ್ಯ ಸಿಸ್ ಒನಸ್ ಮಲ್ತಾರೆ ಊಟ ಮಾಡಿದ್ರೆ ಲಾವಣ್ಯ ಸಿಸ್ ಎಂತ ಸ್ಪೆಷಲ್ ಇವತ್ತು ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಅದು ಭಜನ ಮಂದಿರ ಭಜನ ಲಾವಣ್ಯ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು SR ಟೈಲರ್ ಕೂಡ ಸಪೋರ್ಟ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಊಟ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ ಎಂತ ಸ್ಪೆಷಲ್ ಲಾವಣ್ಯ ಸಿಸ್ ದಾದ ಸ್ಪೆಷಲ್ ಮಲ್ದಾರು
ಥ್ಯಾಂಕ್ ಯು ಪತ್ತರೆ ಕತೆ ಅಣ್ಣ ಈನ ಲೈವ್ ಕಾಂಡೆ ಎನ್ನ ನನ್ನ ಮನಸ್ಸು ಆವಡು ಅಂದೆ ಎನ್ನ ನನ್ನ ಆವಡಿ ಉಮೇಶ್ ಬ್ರೋ ಎನ್ನ ನನ್ನ ಆವಡು ಬಂಗುಡೆಂಡು అవే వనస్తాను ఆవిడు ఉచ్చిల పోతారా పోతే ఉచ్చిల పోతా కుదురుಳಿ పోతా పూర పోతా ಲಾವಣ್ಯ ಸಿಸ್ ಹಾಯ್ ಉಮೇಶ್ ಅವರೇ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್ ಎಂಕ್ ಪೋರ್ಕ್ ತಿನ್ಪಾರಾ ಓಕೆ ಓಕೆ ಯಾನ್ ತಿನ್ಪುಜ್ಜಿ ഞാൻ ಚಿಕನ್ ಮಟನ್ ಫಿಶ್ ಅವೇ ತಿನ್ಪಿನಿ ಮಳೆ ಇಲ್ಲಿ ಅಲ್ಲಿ ಮಳೆ ಉಂಟ ಇಲ್ಲ ಇದು ಮೋಡ ಉಂಟು ಮೋಡ ಬೆಳಿಗ್ಗೆ ಮಳೆ ಇತ್ತು ಈಗ ಇನ್ನು ಸ್ವಲ್ಪ ಒಂದು 3 ಗಂಟೆ ಆಗುವ ಸ್ಟಾರ್ಟ್ ಆಗ್ತದೆ ಗುಡುಗು ಸಹಿತ ಮಳೆ 3 ಗಂಟೆ ಆಗ್ಲಿ ಆಗ ಬರ್ತದೆ ಗುಡುಗು ಬರ್ತದೆ ಮಳೆ ಬರ್ತದೆ ಎಲ್ಲ ಬರ್ತದೆ ನಿನ್ನೆ ಮಳೆ ಬಂದದ್ದು ಬಿಡ್ಲೇ ಇಲ್ಲ ಒಂದು ಮಧ್ಯಾಹ್ನಕ್ಕೆ ಸ್ಟಾರ್ಟ್ ಆಗಿದೆ ಮಳೆ ರಾತ್ರಿ 11-12 ಗಂಟೆ ತನಕ ಮಳೆ ಬಿಡ್ಲಿಲ್ಲ ನಿನ್ನೆ ಹೌದಾ ಅಂತ ಹೇಳ್ತಾರೆ ಹೌದು ಲಾವಣ್ಯ ಸಿಸ್ ಇದು ಎಂತ ಮಳೆ ಅಂತ ಗೊತ್ತಾ ಹಿಂಗಾರು ಮಳೆ ಅಂತಲ್ಲ ಹಾಗೆ ಹೋಗುವ ಮಳೆ ಇದು ಹೋಗ್ತದೆ ಇನ್ನು ಹೋಗ್ತದೆ ಗುಡುಗು ಸಿಡಿಲು ಬಂದ ತಕ್ಷಣ ಮತ್ತೆ ಬೇಗ ಹೋಗ್ತದೆ ಮಳೆ ಅದೆಷ್ಟು ದಿನ ತನಕ ಉಂಟಂತ ಗೊತ್ತಿಲ್ಲ ಒಂಜಿಗಳಿಗೆ ಬಸ್ಸ ಬುಡ್ಪುಜಿ ಹೊರಬೇದ ಪಟ್ಟಿ ಸುಂಟನದು ಮೀಸಲು ಅಂದಿ ಬರ್ಸ ಬುಡ್ಜಿರ ಪಟಕೆ ಎಂಚೆ ಬುಡ್ಪಿನ್ ಪಲ್ಲೆ ಬರ್ಸ ಬುಡ್ಜಿರ ಪಟಕೆ ಬಿಡ್ರೆ ಹಾಕುಜಿ ಎಂಗಲ ಜೋಕುಲು ಒಂಜಿ ಬರ್ಸ ಕಮ್ಮಿ ಆಯ್ಪೆಟ್ಟಿಗೆ ಪಟಕಿ ಬಿಡ್ಪೇರು ಎಂಚಾಳ ಒಂದು ಪಟಕಿ ಬಿಡ್ಪೇರು ಅಕ್ಲೆ ಒಂಜಿ ಪಟಕಿ ಬಿಡ್ಪೇರು ಇದು ಇನಿಕ್ಲು ಅಂತದ್ದು ಎತ್ತಿತ್ತೇರು ಹೌದು ದೀಪ ಹಚ್ಚಲು ಆಗಲಿಲ್ಲ ಸಂಜೆ ಹೌದು ನಿನ್ನೆ ನಾನು ಕೂಡ ಎಷ್ಟು ಸಲ ದೀಪ ಹಚ್ಚಿದ್ದೇನೆ ಗಾಳಿಗೆಲ್ಲ ಇದಾಗ್ತದೆ ಹೊರಗೆ ಹಚ್ಚಲಿಕ್ಕೆ ಆಗುದಿಲ್ಲ ದೀಪ ಸ್ವಲ್ಪ 1 ನಿಮಿಷ ಹಚ್ಚಿದ 1 ನಿಮಿಷ ಕೂಡ ಇಲ್ಲ ಸೆಕೆಂಡ್ ಕೂಡ ಇಲ್ಲ ಹಾಗೆ ಇದು ಹೋಗ್ತದೆ ಆಗ್ತದೆ ಆಗ್ಲೇ ಇಲ್ಲ ನನಗೆ ಕೂಡ ನಿನ್ನೆ 3 ದಿನ ಹೊರಗೆ ದೀಪ ಹಚ್ತೇವಲ್ಲ ಹಣತೆದು ನಿನ್ನೆ ಸ್ವಲ್ಪ ಕಷ್ಟ ಆಯ್ತು ಹಚ್ಚಲಿಕ್ಕೆ ಗಾಳಿ ಉಂಟು ಮಳೆ ಬಂದ್ರೆ ಕೂಡ ಹಚ್ಚಬಹುದು ಆದ್ರೆ ಗಾಳಿ ಇರ್ತದಲ್ಲ ಗಾಳಿ ಇರುವಾಗ ಹಚ್ಚಲಿಕ್ಕೆ ಆಗುದಿಲ್ಲ ಪಟಾಕಿ ಬಾಯಿಟಾಳಲ್ಲ ಬುಡ್ಪೇರೆ ಜೋಕುಲು ಮಕ್ಕ ಅಕ್ಕುಲಡತ್ತೆ ಒಂಜಿ ಚೂರು ಕುಲ್ಲುಜಿರು ಕಾಂಡೆಪ್ಪಡು ಮಧ್ಯಾಹ್ನಪ್ಪಡು ಮುರಣಿ ಇತ ಇನ್ನಿನ ದಿಂಚ ಶಾಲೆ ಸ್ಟಾರ್ಟ್ ಅತ್ತೆ ಮುರಣಿ ದಿಂಚ ಪಟಾಕಿ ಬುಡ್ಪಿನಿ ಕೈಕ್ ತಾಗಣ್ಣೆಲ್ಲ ಪಟಾಕಿ ಬುಡ್ಪಿನಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಲಾವಣ್ಯ ಸಿಸ್ ಥ್ಯಾಂಕ್ ಯು ಲಾವಣ್ಯಗ ಅರ್ಥ ಆಪುಂಡ ಇಜ್ಜ ಆಪುಂಡ ಲಾವಣ್ಯ ಸಿಸ್ ಇರೆ ತುಳು ಬಾರ್ಪುಡತೆ ಲಾವಣ್ಯ ಸಿಸ್ ನಿಮ್ಗೆ ತುಳು ಬರ್ತದೆ ಅಲ್ಲ ಲಾವಣ್ಯ ಸಿಸ್ ನೈಸ್ ಅಂತ ಹೇಳಿದೆ ಅವರು ಮ್ಯೂಟ್ ಅಲ್ಲಿ ಇರ್ಬೇಕು ಲಾವಣ್ಯ ಸಿಸ್ ನೀವು ಕನ್ನಡವ ತುಳುವಾ ನನ್ನ ಪ್ರಕಾರ ಅವರು ತುಳು ಇರ್ಬೋದು ಉಡುಪಿ ಅವರಲ್ಲ ಅಲ್ವಾ ಲಾವಣ್ಯ ಸಿಸ್ ನೀವು ಉಡುಪಿ ಅಲ್ಲ ಉಮೇಶ್ ಬ್ರೋನ ಓಲಿ ಮಂಗಳೂರಾ ಉಮೇಶ್ ಬ್ರೋ ತುಳು ಪಾತಿರೋಣ ನೀರು ಕುಡ್ಲದಾರೆ ಅದು ನಮ್ಮ ತುಳು ನಾಡು ಕೆಮ್ಮನೆತಾ ಬ್ರಹ್ಮ ಸಂಪತ್ತು ಎಂಕಿ ರಜೆ ಇನಿ ರಜೆನ ಸಂಪು ನಾನೇ ರಜೆ ಮಲ್ದಿನಿ ತುಳುವಾಂಡೆ ಈ ಕಾಮಿಡಿಗೆ ಸ್ಟೈಲ್ ಸಿಂಬಲ್ ಬೈದೋಡು ಅಂಚ ಸ್ಮೈಲಾ
ತುಳು ಸ್ವಲ್ಪ ಬರುತ್ತೆ. ಉಡುಪಿ, ನಾನು ಕುಂದಾಪುರದವಳು. ಅವರಿಗೆ ಕನ್ನಡ ತುಳು ಸ್ವಲ್ಪ ಬರ್ತದೆ ಅಂತೆ. ಎನ್ನ ಉಜಿರೆ ಇರು ಉಜಿರೆದಾರ ಶಾರ್ಟ್ ವಿಡಿಯೋ ಕಮೆಂಟ್ ಪೋಪುಜಿ ದಾನೆ ಅವ್ವ ಒಂದೇ ತತೆ ಪೂಜೆ ತತೆ ಅವು ಜೋಕುಲು ಇರತ್ತೆ ಇಟ್ಟು ಅಂಚೆ ಪೋಪುಜಿ ನೆಕ್ಸ್ಟ್ ತೂಲೆ ಇದನ್ನ ಲಾಂಗ್ ವಿಡಿಯೋ ಪಾಡ್ಲೆ ಅಣ್ಣ, ಲಾಂಗ್ ವಿಡಿಯೋ ಪಾಡ್ಲೆ, ಶಾರ್ಟ್ ವಿಡಿಯೋಗೆ ಆಪುಜಿಲ್ಲ, ಲಾಂಗ್ ವಿಡಿಯೋ ಪಾಡ್ಲೆ. ಸಾಂಗ್ ಎಡ್ಡೆ ಆ್ಯಂಡ್ ಓಯೇ ಸಾಂಗ್ ತುಳುನಾಡ ಅವ್ರ ಅಡೇ ಲೈನ್ ಬರ್ತೀನಿ ಸಂಪೊಂಜೆ ಲೈನ್ ನಮ್ಮ ತುಳುನಾಡು ಒಂಜೆ ಲೈನ್ ಬರ್ತೀನಿ ಪಾಡಿಯಪ್ಪ ನಂದ್ರೆ. ಓಕೆ ಓಕೆ ಅಣ್ಣ ಪತ್ತರೆ ಕತೆ ಕಾಂಡೆ ಸರ್ಚ್ ಮಲ್ಪೆ ತುಪ್ಪೆ ಸಂಪು ಇರು ಒಂಜಿ ಕಮೆಂಟ್ ಪಾಡ್ಲಿಂಕ್ ಇರು ಗೊತ್ತಾವಳತ್ತೆ ಇಂಕ್ ಇನ್ನ ಒಂದು ನಾಡೊಂದು ಪೋಡತ್ತ ಚಾನಲ್ ಸಂಪು ಒಂಜಿ ಕಮೆಂಟ್ ಪಾಡೋಣ ನನ್ನ ವಿಡಿಯೋಗು. ಸಂಪತ್ ಅವರಲ್ಲಿ ಒಂದು ವಿನಂತಿ, ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಬೇಕಾಗಿ. ಪೋಯಿಸಿಂದ ಉರ್ತದ ನೋಕುಲೆ ಹೋಯೇ ಕಮೆಂಟುನಾ ಅಯ್ಯೋ ಅಪ್ಪು ಅಪ್ಪುಜಿ. ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು ಸೋ ಮಚ್. ಕೆಮ್ಮನೆತಾ ಬ್ರಹ್ಮ ಎಂಕೆ ಕುಲದೈವೋ ಬ್ರಹ್ಮ ಕತ್ತಳೆ ಕಳೆದು ತುಂಬಿತೋ ಜಾಬು ಕುಲದೈವೋ. ಲಾವಣಿ ಸಪೋರ್ಟಲ್ಲಿದ್ದಾರೆ. ಎಂಕಿಲು ಕತ್ತಲೆ ಕೋನಿಡುವುಲ್ಲ ವರಸಾದಿತೋ ಜಾಬುವುಲ್ಲ. ಸಪೋರ್ಟ್ ಅಲ್ಲಿದ್ದಾರೆ ಲಾವಣ್ಯ ಸಿಸ್. ಥ್ಯಾಂಕ್ ಯು ಲಾವಣ್ಯ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ಮಾತ್ರ ಬರುದು ಲಾವಣ್ಯ ಸಿಸ್ ಇರಿಗೆ ಕಫಾನ ಅಂದಿಯೇ ಎಂಕ್ ಚೂರು ಶೀತ ಆತನಿಯೇ ಎಂಕೊಂತೆ ಶೀತ ಆತಂಡು ಕಪಲ ಶೀತ ಅನ್ನುವಾಗ ಕಫಾನೆ ಆಪಿನತ್ತೆ. ವನಸಾಂದ ಇಜ್ಜಿ ಸಂಪತ್ತು ವನಸಾತಿಜಿ ನಾನು ಅವಳು ಬಂಗುಳಿ ಫ್ರೈ ಮಲ್ತೀತೆ ವನಸ್ತಾನ ಅವಳು ಬೇಜಾರುಲ್ಲೇರಾ ಪ್ರೀತಿಸ್ ಪಡ ಅಮ್ಮ ಹುಷಾರಿಜ್ಜತೆ ಹಾಸ್ಪಿಟಲ್ ಉಳ್ಳೇರತ್ತೆ ಅಂಚಂತೆ ಬೇಜಾರು ಉಳ್ಳೇರ ಅದು ಬರುವಿರು ಒಂಜಿ 2 ದಿನ ಹೊತ್ತಲ್ಲಿ ಬರುವಿರಲ್ಲ ಇವು. ಒಂದು ಗಂಟೆಗೆ ಲೈವ್ ಸ್ಟಾರ್ಟ್ ಮಾಡಿದ್ದೀರಾ? ಹೌದೌದು ಲಾವಣ್ಯ ಸಿಸ್, 1 ಗಂಟೆಗೆ ಸ್ಟಾರ್ಟ್ ಮಾಡಿದೆ. ನಾನು ಬೆಳಿಗ್ಗೆ ಮಾಡಲಿಲ್ಲ, ಬೆಳಿಗ್ಗೆ ಒಂದು ಸ್ವಲ್ಪ ಕೆಲಸ ಇತ್ತು. ಯಾಲ ಬರ್ಪೆ ವನಸುಗು ಬಲೆ ಸಂಪು ವನಸು ಬಲೆ ಮೀನು ಕೈತದ ಕೊರ್ಕ ಉಳ್ಕ ಶೀತದ ತರೆ ಕಡ್ಪು ಇಜ್ಜಿ ಶೀತ ಭಯಂಕರ ಐತೆ ದಾಯ ಗೊತ್ತುಂಡೆ. ಕಾಂಡೆ ಪೂರಲ್ಲಿ ದೊಂಬು ರಾತ್ರಿ ಅನಾಗೊಂಡತೆ ಈ ಬರ್ಸ ಬರ್ಪಿನಿ ಚಳಿ ಒಂದೇಟು ಪೂರ ನಡುತ್ತದೆ. ನಮ್ಮ ಆರೋಗ್ಯದ ಮಿತ್ತು ಪರಿಣಾಮ ಬೋರ್ಣೊಂದು ಜಾಸ್ತಿ ಒಂದು ಮೂಕು ಕಟ್ಟುನು ಬಕ್ಕ ತರೆಬೇನೆ ಶೀತ ಅಪುರ ಜಾಸ್ತಿ ಆಪುಂಡು. ಒಂದು ಈ ವಾತಾವರಣದ ಎಫೆಕ್ಟ್ ಆಪುಂಡು ನಮಗೆ. ಇವಾಗ ಸಂಜೆ ಮಾಡುದಿಲ್ಲ, ಇಲ್ಲ ಒಂದೇ ಹೊತ್ತು ಮಾಡುದು, ನನಗೆ ಟೈಮ್ ಸಿಗುವುದಿಲ್ಲ. ಒಂದೇ ಹೊತ್ತು ಭಾರಿ ಕಷ್ಟದಲ್ಲಿ ಮಾಡೋದು. 3 ದಿನ ಆಯ್ತು ಲಾವಣ್ಯ ಸಿಸ್ ಲೈವ್ ಮಾಡದೆ ನಾನು, 3 ದಿನ ಆಯ್ತು. ವಿಡಿಯೋ ಕೂಡ ಸಿಗುವುದಿಲ್ಲ, ಸಿಕ್ಕಿದ್ರೆ ವಿಡಿಯೋ ಹಾಕುದು. ಹಾಗೆ ಕೊಡ್ಲ ಅತ್ತೆ ಅಂದು ಕೊಡ್ಲಯೇ ಬಕದಾದೆ ನಮ್ಮ ತುಳುನಾಡು ಅತ್ತೆ ಕೊಡ್ಲ ನಮ್ಮ ಕುಡ್ಲ. ರಾಹುಲ್ ಬರ್ತೀರಾ? ಹಾಯ್ ರಾಹುಲ್, ವೆಲ್ಕಮ್. ನಾ ಬಂದೆ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್ ಬ್ರೋ. ವನಸ್ ಮಲ್ತಾರ ದಾದಿ ಕಜಿಪ್ ಸ್ಪೆಷಲ್ ಉಗ್ರಮ್ ಅಂತ ಕರಿತಾ ಇದ್ದಾರೆ. ಈಗ ಖಾಲಿ ID ಬರ್ತದೆ, ಉಗ್ರಮ್ ಅಂತ ಬರುದಿಲ್ಲ ರಾಹುಲ್. ನಮ್ಮ ಚಾನಲ್ ಪೂರ ಬರ್ಪುಜಿಯೇ ನಿಗಲ ಪೂರ ID ಡಿತ್ತಿನ ಪೂರ ಯೂಸರ್ ನೇಮ್ ಬರ್ಪುಂಡು. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಲಾವಣ್ಯ ಸಿಸ್. ನೀವು ಲೈವ್ ಮಾಡ್ತೀರಾ? ನಿಮಗೆ ವಿಡಿಯೋದಲ್ಲಿ ಹ್ಯಾಡ್ ಆಗ್ತದಾ ವಾಚ್ ಅವರ್ ಲಾವಣ್ಯ ಸಿಸ್? ಕುಲಾಯಿ ಮುಟ್ಟಾತೆ ಕುಲಾಯಿ ಮುಟ್ಟೆಂಗ್ಲೆ ಇರಿ ಕುಲಾಯಿ ಮುಟ್ಟನ ಈರು ಪುತ್ತೂರು ದಾರತ ಮಾಡ್ರೆ ಕುಲಾಯಿ ಮುಟ್ಟ ಪಡ ಪೋಯರಂಡು ಅಂತೆ ಕುಲಾಯಿ ಪೋಯರಂಡು. ಉಮೇಶ್ ಅಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್ ಬ್ರೋ. ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ನೀವು ಲೈವ್ ಸ್ಟಾರ್ಟ್ ಮಾಡಿ ಲಾವಣ್ಯ ಸಿಸ್,
ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಜಾಬ್ ಮಾಡ್ತೀರಾ? ಜಾಬ್ಗೆ ಹೋಗ್ತೀರಾ ಲಾವಣ್ಯ ಸಿಸ್? ಅಲ್ಲ ಮನೆಯಲ್ಲಿ ಹೌಸ್ ವೈಫಾ? ಯಾನ್ ಧರ್ಮಸ್ಥಳ ಕೈತಲ್ಲು ಯಾನ್ ಪುತ್ತೂರತ್ತು ಮಾರ ಧರ್ಮಸ್ಥಳ ಈ ಸಂಪು ಯಾನೀರು ಪುತ್ತೂರಂದಿನಿ ಸಂಪು ಈರು ಧರ್ಮಸ್ಥಳದಾರ ಕುಲೈದಾಯ ಗಂಗಾಸರ ಬೇಪ ಯಾನ್ ಎನ್ನಿನಿ ಅಮೇರಿಕ ಅಯ್ಯೋ ಯಾನ್ ಏಪರ ಅವಳು ಬ್ರೋ ಅಮೇರಿಕಾ ಪೋರೆ ಅವುಪುರ ನಮಕ್ ಭಾಗ್ಯ ಉಂಡ ವಿದೇಶಕ್ಕೆ ಪ್ರಯಾಣ ಮಾಡುವ ಭಾಗ್ಯ ಫಸ್ಟ್ ನಮ್ಮ ಜಾತಕ ಕೊಡು ಅಪಗ ಮಾತ್ರ ಪೋಯರ್ ಹ್ಯಾಪಿ ಮನೆಯಲ್ಲಿದೆ ಮನೆಯಲ್ಲಿರೋದಾ? ಓಕೆ ಓಕೆ ಹೌಸ್ ವೈಫ್ ಆಗತ್ತೆ. ಅನಿಲ್ ಬಂದರು. ಹಾಯ್ ಅನಿಲ್, ವೆಲ್ಕಮ್ ಅನಿಲ್. ಭಾರಿ ಅಪರೂಪ ಮಾರ ನೀವು. ಸಂಪತ್ ಯಾನ್ ಉಜಿರೆ ಗೆಲೆ ಸಂಪು ನಮ್ಮ ಸುಮಾ ಸಿಸ್ಲು ಹಂಚಿದ್ದಾರೆ ಅತೆ. ಅನಿಲ್ ಅವರು ನಾನು ಇಲ್ಲ ಮತ್ತೆ ಇಲ್ಲಿ ನೀವು ಅಲ್ಲದಿದ್ರೆ ಮತ್ತೆ ಯಾರಿದು? ಜೈ ಶ್ರೀ ಕೃಷ್ಣ ಅಂತ ಹೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಮತ್ತೆ ರಾಹುಲ್ ಬ್ರೋ ನಗ್ತಾ ಇದ್ದಾರೆ. ಕಾರ್ಲ ಟು ಬಜಗೊಳಿದ ಸಂಪು ಬಜಗುಳಿ ಅದೇ ಬಜಗುಳಿದಾರೆ ಸಂಪು ಬಜಗುಳಿಡು ಗೋಳಿ ಬಜ ಕೂಡ ಫೇಮಸ್ಸಾ? ಹಾಯ್ ರಾಹುಲ್ ಬ್ರೋ, ಊಟ ಅಂತ ಕೇಳ್ತಾ ಇದ್ದಾರೆ ಲಾವಣ್ಯ ಸಿಸ್. ಸಪೋರ್ಟ್ ಅಲ್ಲಿದ್ದಾರೆ. ನದೀಂ ಧೀಂ ತನಾ ಮೊದಲ ಪ್ರೇಮದ ಮಧುರ ತಲ್ಲಣ. ಕಿಲೋಮೀಟರ್ ಓ ಹತ್ತುದುಂಡ ಮುಟ್ಟುಂಡು ಗೋಲಿ ಬಜೆ ಸಂಪು ಬಜಗುಳಿ ಅನ್ಕೇನು ದಾದ ಫೇಮಸ್. ವೆರಿ ನೈಸ್ ಅಂತ ಹೇಳಿದೆ ದುರ್ಗಾ ಅಕ್ಕ. ಊಟ ಆಗಿಲ್ಲ ಅನಿಲ್ ಬ್ರೋ, ಇನ್ನು ಮಾಡ್ಬೇಕು ಊಟ. ಇವತ್ತು ಫಿಶ್ ಕನಸು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್ ಬ್ರೋ. ಸಂಪು 8 ಗಂಟೆ ಬಿಡ ಲೈವ್ ಮಲ್ತಿತ್ತಾರ? 1 ಗಂಟೆ ಮಲ್ತಾರ? ಪಬ್ಲಿಕ್ ದಾಯ ಪಾಡು ಜರಿಗೆ ಸಂಪು ಲೈವ್ನು ಪಬ್ಲಿಕ್ ಕೊರ್ಪು ಜರ್ದಾಯೆ ಲೈವ್. ರಾಹುಲ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಸೂಪರ್ ಲೈವ್ ರಾಹುಲ್ ಬ್ರೋ. ಲೈವ್ ಕೂಡ ಸಿಕ್ಕುದಿಲ್ಲ ಮಾರೆ ನನಗೆ. ಏನ ಲೈವ್ ತಿಕ್ಕುಜಿ ಈರು ಮೀನು ಜಾಸ್ತಿ ತಿನ್ಪಾರ ಚೆನ್ನಂದಿ. ನಾನು ಮೀನು ಜಾಸ್ತಿ ತಿನ್ಪಿನಿ ಸಂಪು. ಎಂಕ್ ಮೀನು ಆವುಡು ಮಾರ್ರೆ. ಮೀನು ಇಚ್ಚಿರದಾದ್ರೆ ಭಾರಿ ಬಂಗೋಡು ಉಣ್ಪಿನಿ ಸಂಪು. ಮೀನಿಲ್ಲದಿದ್ರೆ ತುಂಬ ಕಷ್ಟದಲ್ಲಿ ಊಟ ಮಾಡುದು. ಊಟವೇ ಸೇರುದಿಲ್ಲ ಮಾರ್ರೆ. ಅಲ್ಪ ಒರಿ ಫೇಮಸ್ ಓಲಿಯೇ ಬಜಗೊಳಿರ ಯಾನ್ ಬಜಗೊಳಿ ಪೋತಿನ ಇಜ್ಜಿ ಯಾನ್ ಬಜಗೊಳಿ ಪೋತುಜಿ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಬ್ಯಾಡ್ ಕಮೆಂಟ್ ಪಾಡುವೆರ ಇಕ್ಕ ಪ್ರೈವೇಟ್ ಮೊಪ್ಪ ದೇವ ಸಂಪು ದಾಯಿ ಬ್ಯಾಡ್ ಕಮೆಂಟ್ ಪಾಡು ಜೇರಿಯಲ್ಲ ಪ್ರೈವೇಟ್ ಅಡಿಗೆ ಒಂದು ತಿಕ್ಕುಜಿ ಆಯ್ತಾ ವಾಚವಾರ ತಿಕ್ಕುಜಿ. ಶಾಂತಕ್ಕ ಹೇಳಿ. ಶಾಂತಕ್ಕ ಬರಲಿಲ್ಲ, ಊಟ ಮಾಡ್ತಾ ಇರ್ಬೋದು ಶಾಂತ ಸಿಸ್. ಅವರಿಗೆ ನನ್ನ ಲೈವ್ ಉಂಟಂತ ಗೊತ್ತಿರಲಿಲ್ಲಲ್ಲ. ನಾನು ಬೇಗ ಬೆಳಿಗ್ಗೆ ಬರುದಲ್ಲ ಲೈವಿಗೆ. ಶಾಂತ ಸಿಸ್ ಬರಲಿಲ್ಲ. ನಂದು ನೋಟಿಫಿಕೇಶನ್ ಹೋಗುದಿಲ್ಲ ಅಂತ ಕೆಲವರು ಹೇಳ್ತಾರೆ. ನಿಮ್ದು ನೋಟಿಫಿಕೇಶನ್ ಬರೋದಿಲ್ಲ, ನೀವು ಲೈವ್ ಮಾಡೋದಿಲ್ವಾ ಅಂತ ಕೇಳಿ. ಮೊನ್ನೆ ಯಾರೊಬ್ಬರು ಕೇಳಿದ್ರು ನನಗೆ, ಬೇರೆ ಲೈವಲ್ಲಿ ಇದ್ದೆ ನಾನು. ನೀವೀಗ ಲೈವ್ ಮಾಡೋದಿಲ್ವಾ ಅಂತ ಕೇಳ್ತಾ ಇದ್ರು ಅಂತ. ನೋಟಿಫಿಕೇಶನ್ ಬರೋದಿಲ್ಲ ನಿಮ್ಮದು ಅಂತ ಹೇಳ್ತಾ ಇದ್ದಾರೆ. ಎಂತ ಮಾಡೋದು ನೋಟಿಫಿಕೇಶನ್ ಬರದಿದ್ರೆ? ಶಾಂತಕ್ಕ ಎಲ್ಲಿ? ಶಾಂತಕ್ಕ ಊಟ ಮಾಡ್ತಾ ಇರ್ಬೋದು. ರೀಲ್ಸ್ ಬೈದೇರು ಆ ಸಪ್ಲೈಯರ್ ಫಾಸ್ಟ್ ಪೂರ ಫುಡ್ ನೇಮ್ ಪನ್ಪಿನ ಆರಾ ಫಾಸ್ಟ್ ಫುಡ್ ನೇಮ್ ಪನ್ಪಿರತ್ತೆ. 6 ಬಜೆಗಳಿದಾರತೆ ರಪ್ಪ ಪಾವು ಇಡ್ಲಿ ವಡೆ ಸಾಂಬಾರು ಅಂಜಿ ಪನ್ಪಿರತ್ತೆ. 6 ತೋಜರತ್ತೆ ಇಲ್ಲಾರೇನು ಪನ್ಪಿನ ಅನ್ನತ್ತೆ. ನೆಟ್ವರ್ಕ್ ತಿಕ್ಕುಜಿ ಪಬ್ಲಿಕ್ ಆದುಪ್ಪುಯೇ ನೆಟ್ವರ್ಕ್ ಉಪ್ಪುಜಿ. ನನಗೂ ಬರುವುದಿಲ್ಲ. ಹೌದಾ? ನಿಮಗೂ ಕೂಡ ಬರುದಿಲ್ಲ? ಹೌದು, ತುಂಬ ಮಂದಿ ಹೇಳ್ತಾರೆ ನನಗೆ, ನಿಮ್ಮದು ಲೈವ್ ಮಾಡೋದಿಲ್ವಾ, ನಿಮ್ಮದು ನಮಗೆ ನೋಟಿಫಿಕೇಶನ್ನೇ ಬರೋದಿಲ್ಲ. ಎಂತಾಗಿದೆ ನನಗೆ ಗೊತ್ತಿಲ್ಲ ಮಾರ್ರೆ. ನೋಟಿಫಿಕೇಶನ್ಗೆ ನನಗೂ ಬರೋದಿಲ್ಲ, ನಿಮಗೂ ಬರೋದಿಲ್ವಾ ಮಾರ್ರೆ? ಅನಿಲ್, ನೀವು ಲೈವ್ ಮಾಡಿದ್ರಾ? ಮಂದರ ಸಿಸ್ ಕೂಡ ಲೈವ್ ಮಾಡ್ತಾ ಇಲ್ಲ ಮಾರ್ರೆ. ನಾನು ತಿಂದಿದ ಪುದರ್ ಪನರೆ 10 ಮಿನಿಟ್ ಓಡು ನಮ್ಮ ಕತೆ. ನಮಗೆ ಲೇಟ್ ಆಗ್ಬೋದು ಮಣ್ಣ. ಗಾಡಿ ಹೋಯ್ತು ಬೇಗ ಪನ್ಪಿರತ್ತೆ. ಇಡ್ಲಿ ವಡೆ ಸಾಂಬಾರು ನಾನು ಪೂರ ಪಡ್ಡೆ.
ಇಲ್ಲ ಅಕ್ಕ ಅವರದಲ್ಲಿ ಹೌದಾ ನೀವು ಮಾಡ್ತಾ ಇಲ್ವಾ ಲೈವ್? ಮಂದರ ಸಿಸ್ ಕೂಡ ಮಾಡ್ತಾ ಇಲ್ಲ ಲೈವ್. ಎಂಗಳು ಹೊರನಾಡು ಪೋನಾಗ ಅಲ್ಪೊಂಜಿ ಬಜೆಗೋಳಿದ ಅಲ್ಪೊಂಜಿ ಹೋಟೆಲ್ ಚಾಪರ್ಪ ಅವಳು ಒಂದು ಪುಣ ಹೋಗೋದನ ಕಡಲೆ ಬಜ್ಜಿಲು ಪದಂಗಿ ಬಜ್ಜಿಲು ಶೀರಾ ಬನ್ಸ್ ಅಂಬಡೆ ಭುವನೇಶ್ವರಿ ಹೋಟೆಲ್ದ ಜನ ಅವು ಭುವನೇಶ್ವರಿ ಹೋಟೆಲ್ದಾರ ಹಾಂ ಹೆಂಗೆ ಗೊತ್ತುಜಿ ಸಂಪು ಯಾನಡೆ ಕಮ್ಮಿ ಆಯ್ತು ಬರ್ಪುನು ವಾ ಹೋಟೆಲ್ ನಿಂಗೆ ಗೊತ್ತುಜಿ ನನವರ ಬಣ್ಣ ತುಪ್ಪೆ ಫಸ್ಟ್ ಹೋಟೆಲ್ದ ಪುದರ್ ತುಪ್ಪೆ ಅವೋ ಹೋಟೆಲ್ ಸ್ಪೀಡ್ ಪನ್ಪುನ ಪ್ರವೀಣ್ ಮಾರ್ಕ್ 6 ಡ್ರಾಮಾದಾರ ಅಂದೆ ಡ್ರಾಮಾ ಬಂದಾರ ಹಾಂ ಹಾಂ ನಾಟಕ ಪುರ ಅಭಿನಯ ಮಲ್ಪೇರಾ ದಸರೆಗೆ ಅಂಬರಿ ಎಷ್ಟು ಮುಖ್ಯ ನನಗೆ ನನ್ನ ಮುದ್ದು ದುರ್ಗಕ್ಕ ಅಷ್ಟೇ ಮುಖ್ಯ ಒಪ್ಪತ್ತೆ ಅವರೇ ಎಂತದಾನಿಲ್ ನಿನ್ನದು ಸಂಪು ಎಸ್ ಸಂಪು ಇರೇ ಗೊತ್ತುಂಡು ಬರೋದು ನಂದಾರ ಅಲ್ಪದಾರದೆ ಬಜ್ಜೆಗಳಿದಲ್ಲ ಶಾಂತಿ ಸಿಸ್ ಬಂದ್ರು ಶಾಂತಿ ಸಿಸ್ ಇರೇನು ಕೇನೋದಿತ್ತೆ ಇತ್ತೆ ಅನಿಲ್ ಇತ್ತಕ್ಕೆ ಏನೇ ಆತ್ರೆ ಅನ್ ಪಂಡೆ ಅರೆಗೆ ಅನ್ನ ನೋಟಿಫಿಕೇಶನ್ ಬೈಜಿ ತೋಜೋಡು ಬಕ್ಕವಲ್ಲ ಒನಸುನೊಂದು ಉಪ್ಪೇರು ಏನು ಪನ್ಯಾನ್ ಪ್ರವೀಣ್ ಮಾರ್ಕಮೇಣ ಅವು ಪನೊಂದುಲ್ಲೇರು ಅವು ಪುದರ ಮಾರ್ಕಮೇಣ ಏಪ ಸ್ಟಾರ್ಟ್ ಮಲ್ದಾರ ಸಿಸ್ 1 ಗಂಟೆ ಸ್ಟಾರ್ಟ್ ಮಲ್ದ ಸಿಸ್ 1 ಗಂಟೆ 3 ಗಂಟೆ ಇತ್ತೆ ಹಾಯ್ ಶಾಂತಕ್ಕ ನಿಜ ಬೈದಿನಿ ಜೊತೆ ಲೈವ್ ಅಂಚ ಬರ್ತೀನಿ ಹಾಯ್ ಅನಿಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಹಾಯ್ ಶಾಂತಕ್ಕ ಊಟ ಅಂತ ಕೇಳ್ತಾ ಇದ್ದಾರೆ ಅನಿಲ್ ಬ್ರೋ ಹಾಯ್ ಸಂಪು ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್ ಇಲ್ಲ ಅನಿಲ್ ಬ್ರೋ ನಿಮ್ ಶಾಂತ ಸಿಸ್ ದಾದಿ ಕಜಿಪಿಯೇ ಶಾಂತ ಸಿಸ್ ಸಂಪು ಎನ್ನ ಪನ್ನ ಸಂಪು ಯಾನು ಪನ್ನ ಪ್ರಾಯದಾರು ನಿಧಾನ ಪನ್ಪೆರತ ಪನೊಂದುಲ್ಲೇರು ನಾಯಿ ಒಂಜಿ ಕಲ್ಪುಂಡು ಮಾರ್ರೆ ಇನಿ ಗಟ್ಟಿ ಇಜ್ಜ ಇರೆಗ್ ಮೀನುಗ್ ಓ ಇನಿ ಗಟ್ಟಿಂಡು ಎಂಗುಲು ಚೀಪೆ ಗಟ್ಟಿ ಮಲ್ಪುಂಡು ಸಂಪು ಎಂಗುಲು ಚಪ್ಪೆ ಗಟ್ಟಿಗೆ ಬಾರಿ ಕಮ್ಮಿ ಚೀಪೆ ಗಟ್ಟಿ ಎಂಗ್ಲೆ ಗಟ್ಟಿ ಉಂಡು ಅವಳು ನಾನು ವೀಡಿಯೋ ಪಾಡುವೆ ಲಂಚ್ ಪಾಡುವೆ ವೀಡಿಯೋ ಗಟ್ಟಿ ಮಲ್ಪುನ ವೀಡಿಯೋ ಪಾಡುವೆ ಕೋಳಿದ ಉಂಡು ಸಿಸ್ ಕೋಳಿದ ಸಾಲ ಕಬಾಬ್ಲ ಅಂದೆ ಒಯ್ಟಿತ್ತು ಶಾಂತ ಸಿಸ್ ಚಿರತೆ ನೆಟ್ವರ್ಕ್ ಉಂಡ ನೆಟ್ವರ್ಕ್ ತಿರುಪುಂಡತೆ ನೆಟ್ ಪ್ರಸಾದ್ ಬ್ರೋ ಲೈವ್ ಉಳ್ಳೇರಾ ಪೂರ ಪೋಡಿಗೆ ಮಾರ್ರೆ ಮಸ್ತ್ ಅನಿಲ್ ಬ್ರೋ ಏನು ಸ್ಪೆಷಲ್ ನಲ್ಲ ಪರಂಗದ ಜಾ ಓಯ್ಯ ಪರಂಗು ನಂಚಿನ ದಾಲೆಜ್ಜಿ ಎಂಗುಲ್ ಗಟ್ಟಿ ಕೋಡೆ ಬೈಯಾಡ್ ಮಲ್ತೀನಿ ಓಡೆ ಪರಂಗುನು ಪ್ರಸಾದ್ ಬೋ ಪಾಡ್ದೇರ ಸಿಸ್ ಪಾಡ್ದೇರ ಬಕ್ಕ ತುಪ್ಪೆ ಅವೇ ವಿಡಿಯೋ ಪಾಡ್ದೇರಾ ಪೋಡಿಗೆ ಚಿರತೆ ಪೂರ ಬರ್ಪಿನ್ ಪಣ್ಣಾಗ ಅಂದು ಸಿಸ್ಪನ ಚಪಾತಿ ಪಲ್ಯ ವಾವ್ ಸೂಪರ್ ಅನಿಲ್ ಬ್ರೋ ಅನಿಲ್ ನೀವು ಮೀನು ತಿಂತೀರಲ್ಲ ಫಿಶ್ ತಿಂತೀರಲ್ಲ ಅನಿಲ್ ಸಂಪು ಮೀನು ತಿನ್ ಪೂಜೆರಿಗೆ ಸಂಪು ಮೀನು ತಿನ್ ಪೂಜಾರತೆ ಸೂಪರ್ ಅನಿಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಚಿರತೆದ ಒಟ್ಟು ಗೊಬ್ಬು ದಾದಿ ಅವು ಚಿರತೆ ಗೊಬ್ಬೆನೆ ಐಟೆ ಹೆಂಚು ಗೊಬ್ಬು ನಾವು ಟಾಯತ್ತವು ಚಿರತೆ ಅಯ್ಯೋ ದೇವ್ರಿ ಯಾರು ಚಿರತೆ ಬಂದಾಗ ನಾನು ಎದುರು ಯಾರೊಂದು ಜೀತಿಲ್ಲಿ ಒಂದು ಬಂದನೇ ಅನೊಪ್ಪು ಜೆದುರು ನನ್ನ ಚಿರತೆ ಬಂದಾಗ ಎನ್ನ ಹೆಂಚ ಅವಸ್ಥೆನ ಜೋರ ಹಬ್ಬ ಅನಿಲ್ ಬ್ರೋ ಅಂತ ಕೇಳ್ತಾ ಇದ್ದಾರೆ ನನೈತೆ ಬರ್ಸ ಬರ್ಪುಣಿಯೇ ಶಾಂತ ಸಿಸ್ ನನೈತೆ 3-4 ಗಂಟೆದೊಲೆ ಬರ್ಸಲ್ಲ ಬರ್ಪುಣಿತ್ತೆ ಸಮಾಚಾರ ಏನು ಅನಿಲ್ ಬ್ರೋ ಅಂತ ಕೇಳಿದೆ ಅಂದು ಸಿಸ್ ಎಂಕಲ ಪೊಡಿಗೆ ಅಂದು ಪೊಡಿಗೆ ಹಾಪುಣು ಒಬ್ಬ ಎಂಕ ಝೂಕು ಪೋಯರ ಪೊಡಿಗೆ ಹಾಪುಣವಳು ಪ್ರಾಣಿಲೆಂತುನ ತಿನ್ನುತ್ತೀನಿ ಅಕ್ಕ ಹೌದಾ ನೀನು ತಿಂತೀರಾ ಹಾಗೆ ನೀವು ನಾನ್ ವೆಜ್ ಅಲ್ಲ ನಾನ್ ವೆಜಿಟೇರಿಯನ್ಸ್
ಸಂಪು ಅಂತ ಹೇಳ್ತಾ ಇದ್ದಾರೆ. ಸಂಪು ನಂದು ಸಂಪು ಒಳ್ಳೇರು ಸಂಪು ಪೋಯಿರ್ ತೋಜೋಡು ಸಂಪುಗಿನಿ ರಜೆಗೆ ಶಾಂತಿ ಸಿಸ್ ಸಂಪುಗಿನಿ ರಜೆಗೆ ഞാൻ മീൻ തിൻപുജി ഫിഷ് തിൻപുನು ಅಂದಂದು ಈ ಫಿಶ್ ತಿನ್ಲಿ ಯಾನ್ ಪಂಪಿನಿ ಕಾರ್ ಬೇತೇನೆ ಪಂಪಿನಿ ಸಂಪುಲ್ ಇರುತ್ತೆ ಯಾನೆನ್ನೆ ಸಂಪು ಮೀನ್ ತಿನ್ನ ಬುಡ್ಡ ಎಂಗ್ಲೆ ಒಂದು ಮೀನು ಹಗ್ಗ ನಿನ್ನು ನಾನು ಸಂಪು ತಿಂಜಿರಲ್ಲ ಮೀನು ಹಗ್ಗ ಅವು ತೋಜೋಡು ಅದೇ ಚಾನ್ಸಸ್. ಸೂರ್ಯ ಅವ್ರು ಬಂದರು. ಹಾಯ್ ಸೂರ್ಯ ವೆಲ್ಕಮ್. ಅಕ್ಕೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸೂರ್ಯ ವೆಲ್ಕಮ್. ಸೂರ್ಯ ಊಟ ಆಯ್ತಾ? ಕಾಣೆ ಲೈವ್ ಇತ್ತುಂಡು ಪೆಂಗಲ ಸಿಸ್ ಯಾಂಕ್ ತಿಕ್ಕಿಜ್ಜಿಯೇ ಯಾಂಚೂರು ಬಿಸಿ ಇತ್ತೆ ಕಾಣೆ ಅಂಚೆ ಹೆಂಗೆ ಲೈವ್ ತಿಕ್ಕಿದ್ದಿಜ್ಜಿ ಅನ್ನ ಕೋಡೆ ತಿಕ್ಕಿದನು ಕೋಡೆ ಪೋದ್ ಬೈದಿತ್ತೆ ಅನ್ನ ಲೈವ್ಗೂ. ಅಕ್ಕ ಊಟ ಆಯ್ತಾ? ಊಟ ಆಗಿಲ್ಲ ಸೂರ್ಯ, ಇನ್ನೂ ಮಾಡಬೇಕು. ಲೈವ್ ಎಂಡ್ ಆದ ನಂತರ ಮಾಡ್ತೇನೆ. ಉಂಡನೆ ಸಿಸ್ ಇಜ್ಜಿಯೇ ಶಾಂತಿ ಸಿಸ್ತು ಒನಸ್ ಮಲ್ದಿಜ್ಜಿಯೇ ನಾನ ಮಲ್ಪೋಡು ಹೆಂಗುಳದೆ ಪ್ರೀತಿ ಸಿಸ್ನ ಲೈವ್ ತಗೊಂಡು ಒನಸ್ ಮಲ್ಪನ ಅಭ್ಯಾಸ ಗೊತ್ತಾನೆ. ಅವು ಯಾನ್ ಬರ್ಪೈತೆ ಅಪ್ಪಗ ಯಾನ್ ಹೊರಡೆ ಒಂಜರೆ ಕದನ ಬರ್ಪೈತೆ ಬನ್ನ ಕಾರಣ ಲೈವ್ಡು ಆರ್ಲ ಒನಸನೊಂದು ಉಪ್ಪೇರಿ ಯಾನ್ಲ ಒನಸನೊಂದು ಟೈಪ್ ಮಾಡ್ತಂದು ಉಪ್ಪೆ ಈಡು ಕುಲೇಕಲ ದೀಪರ ದಾಯೆ ಅಯ್ಯೋ ದೇವರೇ ಕುಲೇಕುಲೋಡೆ ದೀಪ ಎಂಗುಳು ಕುಲೇಕುಲ್ ಪುರ ದೀಪಜ ಅಂದೆ ಸಿಸ್ ಬೇಜಾರು ಲೈವ್ ಇದ್ದ ಅಂದೆ ಅದೇ ಇದು ನಾವು ಟೈಮು ಪ್ರೀತಿ ಸಿಸ್ ಒನಸ ನಂಗೆ ಎನ್ನಲ್ಲ ಒನಸ ಟೈಮ್ ಅಂಚೆ ನಾನು ಒನಸ್ ಮಲ್ಪೋಡು ಮಂಜು ಅಂತೆ ಪಡ್ತು ನಾನು ಬಕ್ಕ ಎಲ್ಲ ಇವೆಂಡ್ ಮಲ್ಪೇನು ಬಕ್ಕ ಎಲ್ಲ ಒಂದು ದಿನವಲ್ಲ ಒಂದೆಂತೆ ಪಡ್ತು ಲೈವ್ ಬರ್ತಾನೆ ಒಂತೆ ಅಣ್ಣ ಒಂದು ಆಪಡತೆ ಅಂಚೆ ಬರ್ತೀನಿ ದಾಲಿಜ್ಜಿ ನೆಟ್ಟು ವ್ಯೂಸ್ ದಾಲಿಜ್ಜಿ ಬೇಜಾರು ಲೈವ್ ಇಜ್ಜ ಅಂದಂದು ನವೀನ್ ಬ್ರೋನ ಲೈವ್ ಇತ್ತರತೆ ಕೋಡೆ ಕಾಣೆ ಅಂಚೂರು ಬೇಗ ಬರ್ತಾರೆ ನವೀನ್ ಬ್ರೋ ಅಂತ ಬರ್ಪೇರು ಲೈವ್ ಕಾರ್ ಅಂತೆ ಆನ್ ದೀಪೇರು ನಾಲೇಟು ಅಂತೆ ಲೈಕ್ ಪುರ ಕೊಟ್ಪೇರು ಶಾಂತಕ ಪಾಪ ಮಾಲೆ ಬಸ್ ಬೇಜಾರತ್ತೆ ಅಂದಂದು ಶಾಂತಿಸ್ ದೀಪಾವಳಿ ಪಾಯಸ ಮಲ್ದಾರ ನೀವು ಮಾಡಿ ಇಪ್ಪಂಡಿರತ್ತೆ ಪಾಯಸ ಮಲ್ಪುಜಾರ ನಿಂಕುಲು ಎಂಕುಲು ಮಲ್ಪುಜ ಪಾಯಸ ಎಂಕುಲು ಗಟ್ಟಿ ಮಲ್ಪುಂಡು ಚೀಪದ ಮಂಜಲ್ ಇರತ ಗಟ್ಟಿ ಬಾದಾಮಿ ಇರತ ಗಟ್ಟಿ ಅಂಚ ಮಲ್ಪು ಎಂಡ್ ಮಲ್ಪೆರೆ ಸ್ವಲ್ಪ ಒಂಜಿ ಕಾಲು ಗಂಟೆ ಉಂಡು ಸಿಸ್ ಕಾಲು ಗಂಟೆ ಉಂಡು ಮಲ್ಪರ್ಚಿ ಲೈವ್ ಒಂದು ಆಪುಂಡಿಗೆ ಶಾಂತ ಸಿಸ್ ಲೈವ್ ಉಂಡದೆ ಗಡಿ ಗಡಿ ತಿರ್ಗುಂಡು ಎನ್ನ ಲೈವ್ ಶೋಕ ಆಪುಂಡು ದಾನೆ ಆತುಂಡು ಆತ ಶೋಕ ಪಾತೇರು ಈಗ ಸಂಪು ಏರ್ ಪಣ್ಣಿ ಎಡ್ಡೆ ಆತು ಜಿಂದು ಕರ್ಜಿಕಾಯಿ ಮಲ್ತಾರ ಅವು ಶೋಕ ಆಪುಣತೆ ಏರ್ ಪಣ್ಣಿ ಶೋಕ ಆಪುಂಡು ಆ ಶೋಕ್ ಪಾತೇರುವಾರು ಮಾತಾಡಲ್ಲ ಎಂಕು ಖುಷಿ ಆಣೆ ಯಾನ್ ಮಾಡಿ ಬೈದು ಪಜೀರ್ ಪುರ ತುಯ್ಯೆ ಓಕೆ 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 ಶಾಂತಿ ತಿಸ್ ಒನಸ್ ಮಲ್ಪಣ ಒನಸ್ ಮಲ್ತ್ ಬಲ್ಲಿ ಅಂತೆ ಕೊಟ್ಟು ತುಲ್ಲೇನ್ ಏನು ಮಾಡ ರಡ್ಡರೆಕ್ ಮಗೆ ಬರ್ಪೆ ಐದು ತುಂಬ ಎಂಡು ಮಲ್ಪೆ ರಡ್ಡರೆಕ್ ಸ್ಕೂಲ್ ಉಡ್ದು ಬರ್ಪೈತೆ ಐದು ತುಂಬ ಎಂಡು ಮಲ್ಪೆ ರಡ್ಡಾತ ಜತೆ ನೀರು ಉಪ್ಪುಲೆ ಸಿಸ್ ಉಲ್ಲೆ ಯಾನುಲ್ಲೆ ಒಂತೆ ಕೊಡ್ತುಲ್ಲೆ ಅವೇ ಒಂತೆ ಕೊಡ್ತುಲ್ಲೆ ಬದಾದನ ಗಡಿ ಗಡಿ ತಿರ್ಗುಂಡಿ ಎನ್ನೆಟೆ ಗಡಿ ಗಡಿ ರೀಕನೆಕ್ಟ್ ಅವನುಂಡು ಇತ್ತೆ ಯಾನು ಬೊಕ್ಕ ಒನಸ್ ಮಲ್ಪೆ ಪನೊಂದುಲ್ಲೆ ಓಕೆ ಓಕೆ ಶಾಂತ ಕೊಡ್ತು ಎಂಕ ದಾನ ಬಡ ಆತಜಿ ಯಾನು ಅವು ಒಂಜಿ ಸ್ವೀಟ್ ಕೊರಿಯರ್ ಎಂಗ್ಲೆ ಅಂಗಡಿ ಪೊಜ್ಜಿದ ಸ್ವೀಟ್ ಕೊರಿಯರ್ ಬೀಡಿದವಳು ಅಂಚ ಅವೇನಂಜಿ ತಿನ್ನಿಯ ಸ್ವೀಟ್ ಅಂಚ ಬಂಜಿ ಗಟ್ಟಿ ಆತನು ಈರು ಪಜಿರ್ ತೂವರ ಬರ್ಪಿನ ಹತ್ತು ಲೈವ್ ಹತ್ತು ಸಂಪು ಇರು ರೋಡ್ ಪುರ ತೊಚ್ಪೊಂದಿತ್ತಾರತ್ತೆ ತೂವರ ಖುಷಿ ಆಪುಂಡು ಅವು ರೋಡ್ ಪುರ ಇಜಿಂದ ಬೋರ್ ಆಪುಂಡು ಸಿಸ್ ಅಂದಿ ಬೋರ್ ಆಪುಣ ತೀ ಟೈಮ್ 12 ಗಂಟೆ ಪೊರ್ತು ಯಾನೈಕಿ ಹೊರರ ನನ್ನ ಕಾಂಡ ಇಜ್ಜಿನ ಪೊರ ಮಧ್ಯಾಹ್ನ ಬರ್ಪುಣ ಅಂದೆನ್ನು ಅಣ್ಣ ಹೆಂಗೆ ಕೊರರ ಪುರ್ಸತ್ತಿ ಕುಜ್ಜಿ ಇನಿ ಒಂಚೂರು ಬೇಗ ಆಂಡ್ ಬೇಲೆ ಕಜಿಪು ಪುರ ಇತ್ತನತೆ ಅವ್ರ ಅಪ್ಪ ಒಂದು ಮಂತ್ ದಾಂಡ್ ಕೈತದ ಪುರ ಇಜಿನ ಹೊರರ ಟೈಮ್ ತಿಕ್ಕುಜಿ ಹೊರರ ಬೇಲೆನೆ ಆಪುಂಡು
ಯಾನ್ ಉಲ್ಲೆ ಶಾನ್ ಪನದುಲ್ಲೇರು ತಿಂದೆ ಪನದುಲ್ಲೇರು ಐಸ್ ಕ್ರೀಮ್ ಗುಲಾಬ್ ಜಾಮೂನ್ ತುಯ್ಯೆ ಓಲಿಯೇ ಐಸ್ ಕ್ರೀಮ್ ಗುಲಾಬ್ ಜಾಮು ಯಾನ್ ಪತ್ತುಲು ಆಡು ತಿಂಡೆ ಎಂಕಲ್ ಅಲ್ಪ ಒಂದು ಭಜನೆ ಮಂದಿರ ಉಂಡತೆ ಸಂಪು ಅವಳುಂಡತೆ ಭಜನೆ ಸವರಿ ಭಜನೆ ಪೋಪುಂಡು ಗೊತ್ತುಂಡೇರೆಗ್ ಇಲ್ಲಿಲ್ಲ ಭಜನೆ ಪೋಪಿನಿ ಅವು ಸ್ಟಾರ್ಟ್ ಆತನ್ ಕೋಡೆ ದಿಂಚ ಜೋಕುಲು ಪೋಪ ಜೋಕುಲು ಲಡ್ಡು ಆ್ಯಪಲ್ ಬನಾನಾ ಪೂರ ಪತ ಇದೆ ಜೋಕುಲು ಉಂಡವು ಏತುಲೊಂಡು ಬಜಿಲು ದಿನೋಲುಂಡು ಅವು 10 ದಿನ ಉಂಡು 10 ದಿನ ಬೈ ಆಜರೆ ಹಿಡ್ದು ಇಲ್ಲಿ ಪೋಪೇರು ಮುಲ್ಪದ ಮುಟ್ಟದ ಇಲ್ಲಿ ಪೂರ ಮುಟ್ಟ ಪೋಪೇರು ಪೋದು ಜೋಕುಲು ತಿಂಡ್ರೆ ಬನ್ನಾಗ ಜೋಕುಲ ಪೋಪತೆ ಕಲೊಟ್ಟಿಗೆ ಬಕ್ಕ ಇಲ್ಲಿಲ್ಲದ ಪೋದು ಪೂಜೆ ಅನ್ಪಡತೆ ಅವಳು ದಾದಾಣ ತಿಂಡ್ರೆ ದಿದುಪ್ಪೇರು ಅವೇನು ಪತ ಅನ್ಪೇರು ಬಂಜಿ ಜಿಂಜಿಂದ ಸಂಪು ಪತ್ತಲಾಡಿ ಅವು ಸಂಪುಗು ಬೋಡ್ತಿನ ಹೆಂಗಲ್ಲ 4 ಉಂಡು ಸಂಪು ಲಡ್ಡು ಮುಟ್ಟೆ ಎತ್ತಿನ ಕೊಡ್ದು ಬಿಡ್ತು ನೀರಿಗೆ ಎಂಕ್ ಲಡ್ಡು ಇಷ್ಟ ಹೆಜ್ಜಿ ಎಂಕ್ ಪೇಡ ಇಷ್ಟ ಪೇಡ ಅಷ್ಟೇ ಲಡ್ಡು ಇಷ್ಟ ಹೆಜ್ಜಿ ಲಡ್ಡು ರವೆ ಲಾಡು ಅಂತ ಇಷ್ಟ ಶಾಂತಸಿ ಗೋವಿ ಇಷ್ಟೇ ನಿಖಿಲ್ ಬಂದ್ರು ಹಾಯ್ ನಿಖಿಲ್ ವೆಲ್ಕಮ್ ನಿಖಿಲ್ ಪುರ್ಸೋತಿಜ್ಜಿ ನಿಖಿಲ್ ಬ್ಯುಸಿಯಾ ನಿಖಿಲ್ ಬ್ರೋ ಒನಸಾಂಡೆ ಬೇಡ ಬೇಡ ಎಂತ ಬೇಡ ನಿಖಿಲ್ ಬ್ರೋ ಎಂತ ಬೇಡ ಶಾಂತಸಿಸ್ ಸಪೋರ್ಟ್ ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲಡ್ಡು ಬೇಕಾ ಲಡ್ಡು ಬೇಡ ಬೇಡ ಲಡ್ಡು ಬೇಡವಾ ಲಡ್ಡು ಇಷ್ಟ ಇಲ್ಲ ನನಗೆ ಪೇಡ ಆದರೆ ಓಕೆ ಪೇಡ ಮತ್ತೆ ಯಾವುದಪ್ಪ ಕೇಕ್ ಅದೆಲ್ಲ ಓಕೆ ಲಡ್ಡು ಬೇಡ ಬೇಡ ಲಡ್ಡು ಬೇಡ ಲಡ್ಡು ಉಂಟು ಮನೆಯಲ್ಲಿ ಶಾಂತಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ಬ್ರೋ ಇವತ್ತು ಯಕ್ಷಗಾನ ಇಲ್ವಾ तेरे मेरे बीच में कैसा है ये बंधन अनजाना कैसा है ये बंधन अनजाना ಯಕ್ಷಗಾನ ಬ್ಯುಸಿ ಗೊತ್ತಾಯ್ತು ನಿಖಿಲ್ ಬ್ರೋ ಯಕ್ಷಗಾನದಲ್ಲಿ ಬ್ಯುಸಿ ಇದ್ದೀರಾ ಅಂತಲ್ವಾ ಮಳೆ ಅಲ್ಲ ತುಂಬ ಮಳೆ ಶಾಂತಸಿಸ್ ಸಪೋರ್ಟ್ ಉಳ್ಳೇರು ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಇವತ್ತೆಲ್ಲಿ ಯಕ್ಷಗಾನ ನಿಖಿಲ್ ಬ್ರೋ ಯಕ್ಷಗಾನ ಉಂಟು ಎಲ್ಲಿ ಇವತ್ತು JCB ಸೌಂಡ್ ರೈಟ್ ಇವತ್ತು ಎಲ್ಲಿ ಯಕ್ಷಗಾನ ಉಂಟು ನೀವು ಎಷ್ಟನೇ ಮೇಳದಲ್ಲಿರೋದು 7 ಮೇಳ ಉಂಟಲ್ಲ ಯಾವ ಶಾಂತಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಸಂಪು ಪೋಯರಾ ಅಂದತೆ ಶಾಂತಸಿಸ್ ಮಂಗಳೂರು ಕುಲೈಯಲ್ಲಿಯಾ ಓಕೆ ಶಾಂತಸಿಸ್ ಸಪೋರ್ಟಲ್ಲಿದ್ದಾರೆ ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಶಾಂತಸಿಸ್ ಜನಲ್ಲ ಇಜ್ಜಿರು ನೀರು ಸಪೋರ್ಟ್ ಮೆಸೇಜ್ ಪಾಡ್ಲಿ ಎಂಡ್ ಮಲ್ಪೆ ನಿಖಿಲ್ ಬ್ರೋ ಲೈಕ್ ಕೊಟ್ರಾ ಪೋಯರಾ ಅಂದು ಉಲ್ಲೆ ಶಾಂತಸಿಸ್ ಉಲ್ಲೆ 0 ಬರೋಂದುಂಡಿಯೇ 0 ತೊಚ್ಪೋಂದುಂಡು ಶಾಂತಸಿಸ್ ಸಪೋರ್ಟ್ ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಕಟೀಲು ಮೇಳ 6 ಅಲ್ಲಿದ್ದೀರಾ ಓಕೆ ಕೇಳ್ತಾ ಇದೆ ನಾನು ಮಾತಾಡೋದು ಶಾಂತಸಿಸ್ ಪಾತೆರ್ನ ಕೇಂಡ್ಯಾನ್ ಮುಲ್ 0 ತೊಚ್ಪೋಂಡಿಯೇ ಥ್ಯಾಂಕ್ ಯು ಸೋ ಮಚ್ ಶಾಂತಸಿಸ್ ಥ್ಯಾಂಕ್ ಯು ಶಾಂತಸಿಸ್ ಲೈವ್ ಎಂಡ್ ಮಲ್ಪೊಡ್ಯಾನ್
ದೇವಸ್ಥಾನ ಗಡಿ ಗಡಿ ತಿರ್ಗೊಂದುಂಡು. ಏನುಂಡು ಸಿಸ್ ಲೈವ್ ಎಂಡ್ ಮಲ್ಪೊಡಿ ಚಾನ್ಸಸ್ ದಯಪಡ ಗಡಿ ಗಡಿ ತಿರ್ಗುಂಡಿ ಎನಕ್ ನೆಟ್ವರ್ಕ್ ಉಂದು ಜೀರೋ ತಚ್ಚಿಪೋಂಡು ಇಂಕ ಇರಿಗೆ ದಾರ್ ತಚ್ಚಿಪೋಂಡು. ಓಕೆ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಚಾನ್ಸಸ್ ಲೈವ್ಗೆ ಸಪೋರ್ಟ್ ಮಾಡಿದಕ್ಕೆ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು ಸೋ ಮಚ್. ಮತ್ತೆ ನಾಳೆ ಸಿಗುವ, ನಿಮ್ಮ ಭೇಟಿ ನಾಳೆ. ಅಲ್ಲಿವರೆಗೂ ಟೇಕ್ ಕೇರ್, ಬಾಯ್ ಆಲ್, ಬಾಯ್. ಸುಮಾಸಿಸ್ ಬರ್ತೀವಿ ಯಾನ್ ಸುಮಾಸಿಸ್ ಯಾನ್ ಎಂಡು ಮಲ್ಪರೆ ಪೋಪಿನಿ ಲೈವ್ ಅಪ್ಪ ಗೀರ್ ಬರ್ತಾರೆ ನೆನ್ನೆತ್ತ ಪೂಡು ನಾನು ತುಜ್ಜಿ ಮಾರ್ರೆ. ಒಂದು ನಿಮಿಷ ಒಂದು ತುಜ್ಜಿ ಒಂದು ನಿಮಿಷ ಬರ್ತದೆ ಉನ್ನದೆ. ಉದಯ್ ಬ್ರೋ ಬಂದರು. ಹಾಯ್ ಉದಯಣ್ಣ ತೆಂದು ಇಂಕ ಚಾನಲ್ ಪುದರ್ ಬರ್ಪುಜಿ ಸುಮಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಚಾನಲ್ ಪುದರ್ ಬರ್ಪುಜಿ ಎಬ್ಬ ದಾದಿ ಎಬ್ಬ ದಾದಿ ಉದಯಣ್ಣ ದಾದಾಂಡು ಬಯ್ಯಗ ಬರ್ಸ್ ಅಂದಿಯೇ ಸುಮಸಿಸ್ ಬಯ್ಯಗ ಲೈವ್ ಎಂಚ ಮಲ್ಪುಡಿ ಈ ಬರ್ಸಾಡು ಇನಿ ಕಾಣೆ ಸ್ಟಾರ್ಟ್ ಆತಾನೆ ಎಂಚ ಉಳ್ಳರು ಉದಯಣ್ಣ ಪೋಯಿರೇ ಉದಯಣ್ಣ ತೆವು ಇಂಕ ಚಾನಲ್ ಪುದರ್ ಬರ್ಪುಜಿ ಉದಯ್ ಪಂದು ಯೂಸರ್ ಐಡಿ ಬರ್ಪುಂಡು ವನ ಸಾಡೆ ಸುಮಸಿಸ್ಗೆ ಏನೊಂದು ಲೇರು ಶಾಂತ ಸಿಸ್ ಯಾನ್ ಏರ್ಲಿಜ್ಜತೆ ಐಕ್ ಲೈವ್ ಎಂಡ್ ಮಲ್ಪಕನ ಅಂದು ತೂಪಿನಿ ದೇವಸ್ಥಾನ ದೇವರೇ ಕಾಪುಲೆ ಪನದುಲ್ಲೇರು ಅಂದಿ ಅವು ಒಂದು ಭಜನ ಮಂದಿರೇ ಉದಯಣ್ಣ ಓಲ್ಲರಿ ಇನ್ನು ಪತ್ತನಿ ಇಜ್ಜಿ ಉದಯಣ್ಣ ಏತು ದಿನಾಂಡು ತೂ ಅಂದೆ ವಾಲೈ ಉಡ್ಲಿಜ್ಜಾರು ಶಾಂತಕ್ಕ ನಮಸ್ತೆ ಪನದುಲ್ಲೇರು ಸುಮಸಿಸ್ ಒನ್ ಸಾಂಡೆ ಇಜ್ಜಿಯೇ ಸುಮಸಿಸ್ ವನ ಸಾತ್ ಜಿನ ನಾವಡು ಇರ್ನಾಂಡೆ ವನ ಸಾತ್ ಜಿನ ನಾವಡು ಉದಯಣ್ಣ ತುವೇರಿ ನಿಜ್ಜೇರು ಅವು ದೇವಿಪ್ಪುನು ದೇವಸ್ಥಾನ ದೇವಿಪ್ಪುನು ಕಾಪುವೇರು ಉದಯಣ್ಣ ದೇವೇರು ಅಂದಂದು ಯಾನು ರೋಡುಡೆ ಪೋಂದುಲೆ ಅಂದೆ ಸುಮಸಿಸ್ ಆಂಡೆ ಸ್ಕೂಲ್ ಬುಡ್ಡೆ ಸ್ಕೂಲು ರಜನಾ ಆಡು ಪನದುಲ್ಲೇರು ದಾದಿ ಉದಯಣ್ಣ ಅಂಚ ಪನೋರ್ಚಿ ಪನದುಲ್ಲೇರು ಮಾಮಿ ಹ್ಯಾಪಿ ದಿವಾಲಿ ಪನದುಲ್ಲೇರು ಇರೇಗ್ ಮಾತ್ರ ಉದಯಣ್ಣಗೆ ಹ್ಯಾಪಿ ದಿವಾಲಿ ಪಂತ್ ಜತೆ ಹ್ಯಾಪಿ ದಿವಾಲಿ ಇರೇಗ್ಲ ಉದಯಣ್ಣ ಉದಯ್ ನಮಸ್ತೆ ಪನದುಲ್ಲೇರು ದೂರ ಪೋಪುನು ಸುಮಸಿಸ್ ಅಂದು ಸುಮಸಿಸ್ ದೂರ ಪೋಪುನಿಯೇ ದಿವಾಲಿ ಗಮ್ಮತ್ತೆ ಉದಯಣ್ಣ ಇಲ್ಲಗ ಪೋಪುನು ಸ್ಕೂಲ್ ದಿಲ್ಲ ಪೋಪುನ್ ಗ್ಯಾರ್ ಬೇಲೆ ಜತೆ ಶಾಂತ ಅಕ್ಕ ಹ್ಯಾಪಿ ದಿವಾಲಿ ಉದಯಣ್ಣ ನೀಲಿ ಬೋಡೆ ಉದಯಣ್ಣ ಕೊರಡ ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಪನ ಸೇಮ್ ಟು ಯು ಉದಯಣ್ಣ ಪನದುಲ್ಲೇರು ಸುಮಸಿಸ್ ಪನದುಲ್ಲೇರು ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಒಂದು ನೀಲಮೇಘ ಏತು ದಿನಾಂಡತೆ ಶಾಂತಿಸಿಸ್ ಉದಯಣ್ಣ ತೂ ಅಂದೆ ಮಸ್ತ್ ದಿನಾಂಡು ಓ ಒಳ್ಳೆ ಇಜ್ಜಿರು ಉದಯಣ್ಣ ಊರು ಬೈದರೆ ಉದಯಣ್ಣ ಊರಿಗೆ ಬಂದಿದ್ದೀರ ಉದಯಣ್ಣ ದೀಪಾವಳಿಗೆ ದಾನಿ ಲೈವ್ ಮಲ್ಪುಜಾರು ಉದಯಣ್ಣ ಯಾಕೆ ಲೈವ್ ಮಾಡುದಿಲ್ಲ ಅಂದಿ ಉದಯಣ್ಣ ಲೈವ್ ಮಲ್ಪಲೆ ದಾಯಿ ಮಲ್ಪುಜಾರು ಶಾಂತ ಸಿಸ್ ಗೊಡ್ಡು ಪನದುಲ್ಲೇರು ಅಂದು ಸಿಸ್ ಪನದುಲ್ಲೇರು ಬಾಯಿ ಯಾನ್ ಒಂತೆ ಪೊರ್ತು ಲೈವ್ ಮಲ್ಪೆ ಓಕೆ ಮಲ್ಪಲೆ ಸುಮಸಿಸ್ ಮಲ್ಪಲೆ ಬಕ್ಕ ಬೈಯಡು ಬರ್ಸಗ ಆಪುಜಿ ಮಲ್ಪೆ 5 ಗಂಟೆ ಆಣೆನ್ನ ಅಂಡ ಚೂರು ಮುಕುಲು ಬತ್ತಿರತ್ತೆ ನಿಕುಲು ಬತ್ತಾರತ್ತೆ ಅಂಚ ಇಜಿನ ಎಣ್ಣೆ ಮಲ್ಪೆರೆ ಪೋಪಿನಿ ಬಕ್ಕ ನಿಕುಲು ಬತ್ತಾರತ್ತೆ ಅಂತೆ ಪಾತೆರ್ದು ಕುಲ್ಗಾನ್ ಅಂಚ ಪಾತೆರ್ನ ಎಡ್ಡೆ ಆಪುಣ ಅಂದಿ ಉದಯಣ್ಣನ ಪದ್ಯ ಪುರಕ್ಕೆ ಏನಂದು ಏತು ದಿನಾಂಡು ಅವು 100 ಓವರ್ ಓ ಪದ್ಯ ಅವು ಅವಜಿ ಪದ್ಯ ಉಂಡತಿ ಬಂಧನ ಪಿಕ್ಚರ್ದ ಪದ್ಯ ಅವು ಶೋಕ್ ಪನ್ಪಿರು ಉದಯಣ್ಣೆ ಓಕೆ 5 ನಿಮಿಷ
ರಾಕ್ಷಸಿಸ್ ರಕ್ಷಸಿಸ್ನ ಲೈವ್ ಇತ್ತುಂಡ ಸಿಸ್ ಅನ್ನಂದು ರಕ್ಷಸಿಸ್ನ ಗೊತ್ತುಜ್ಜಿ ಯಾನ್ ಬೈಜ್ಜಿ ರಕ್ಷಸಿಸ್ನ ಲೈವ್ ಆಡ ರಾಕ್ಷಸಿಸ್ನ ಲೈವ್ ಪೋದು ಬತ್ತೇನು ಆಡ ಪಾತೆರ್ದು ಬತ್ತೀನಿ ರಾಕ್ಷಸಿಸ್ರ ಉದಯನ ಪ್ಲೀಸ್ ಪನ್ನದು ಲೇ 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 ಅಯ್ಯಪ್ಪ ಸಾಂಗ್ ಅಯ್ಯಪ್ಪ ಸಾಂಗ್ ಗೊತ್ತಿಲ್ಲವ ನನಗೆ ಲೇ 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 ಅದೊಂದು 2 ಲೈನ್ ಗೊತ್ತುಂಟು ದಶಾವತಾರದ್ದು ಲೇ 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 ಲೇಗಾ ಲೇ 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 ಲೇಗಾ ಕಣ್ಣ ಬೊಡ್ದು ನೀರುದಲ ಇತ್ತಿ ನೀರೆಗಾ ಅವೆ 2 ಲೈನ್ ಬರ್ಪಿನ ಆತೆ ಅದು 2 ಲೈನ್ ಬರುದು ನಿಖಿಲ್ ಬ್ರೋ ನನಗೆ ಬಾಡಿ ಹೋದ ಬಳ್ಳಿಯಿಂದ ಬಾಡಿ ಹೋದ ಬಳ್ಳಿಯಿಂದ ಹೂವು ಹರಳಬಲ್ಲದೆ ನಾನೇ ಬೈಜ್ಜಿ ನೀಲಿ ಕೊಡ್ತೆ ಬತ್ತನತೆ ಉದಯ್ ಶಾಂತ ಅಕ್ಕ ಸಂಗೀತ ಬಾಯ್ ಬಾಯ್ ಸುಮಸಿಸ್ ಬಾಯ್ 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 ಸುಮಸಿಸ್ ಪನದಲ್ಲಿ ಶಾಂತ ಸಿಸ್ ಮಾಮಿ ಹ್ಯಾಪಿ ದಿವಾಲಿ ಪನದಲ್ಲಿ ಉದಯನ್ನ ಕೂ ಪನದಲ್ಲಿ ಒಳ್ಳೆ ಪನದಲ್ಲಿ ಯಾನು ಪೋದಿತ್ತೆ ಸಿಸ್ ಒಳ್ಳೆ ಪೋದಿತ್ತೀನಿ ಶಾಂತ ಸಿಸ್ ಉಂಡರೆ ಉದಯನ್ನ ಕೇನೊಂದಿಲ್ಲ ಸೂಪರ್ ಪಣದಲ್ಲಿ ಬಾಡಿ ಹೋದ ಬಳ್ಳಿಯಿಂದ ಔಪಾದ್ಯ ಪನ್ಪರ ತೀರ್ ಬಕ್ಕ ಕುಳಂಜಿ ಪನ್ಪರ ತೀ ಅವೇನ್ ಕಿತ್ತನೆ ಪುರ ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂದ 101 ನೆನಪು ಅವು ಸಾಂಗ್ ಎಡ್ಡೆ ಅಪ್ಪುಳಿರ್ನ 101 ನೆನಪು ಎದೆಯಾಳದಿಂದ ಅಶೋಕಪ್ಪ ಓಲರ್ ಉದಯಣ್ಣ ಎನ್ನ ಮನಸ್ಸು ಆತಜಿ ಶಾಂತಕ್ಕ ದಾದಿ ಸ್ಪೆಷಲ್ ಉದಯಣ್ಣ ದಾದ ಸ್ಪೆಷಲ್ ಉದಯಣ್ಣ ಅವೇ ಯಾಲಕ್ಕೇನು ದಾದ ಸ್ಪೆಷಲ್ ಇರಿಗೆ ಸ್ಪೆಷಲ್ ಹೌದು 101 ನೆನಪು ಹೌದು ನಿಖಿಲ್ ಬ್ರೋ ಅದು ಉದಯಣ್ಣ ಆಡ್ತಾರೆ ಚಂದ ಆಡ್ತಾರೆ ಅವರು 101 ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಸ್ಪೆಷಲ್ ಇನಿ ಬಿಯರ್ಗೆ ಅತ್ತಿ ಕಜಿಪು ದಾದಕ್ಕೆ ಎನ್ನು ಅವ ಬರಿಟುಂಡತೆ ಉಪ್ಪಡು ಉದಯಣ್ಣ ಪರದಲ್ಲೇರು ಕಜಿಪು ದಾದೆ ಸ್ಪೆಷಲ್ ಗೊಣಸಿಗೆ ರಡ್ಡು ಬಿಯರ್ ಪರಿಯೆ ಓ ದೇವ ಸಂಪತ್ತು ನೆನೆಪಾಯಿಜೇರಿ ಗೊಂಜಿ ರಡ್ಡು ಬಿಯರ್ ಪರ್ನ ಗೊಂಜರೆ ಕೊರಡು ಸಂಪು ನೋಡಿ ಸಂಪು ಉದಯಣ್ಣ ನನ್ನು ಬೆಚ್ಚಡು ದಾಯಿ ಬೆಚ್ಚ ಉದಯಣ್ಣ ದಾದ ಬೆಚ್ಚ ಏನೇ ಬೆಚ್ಚ ಅಂಡು ಒಂದು ಉದಯಣ್ಣ ಅತ್ತ ಸಿಸ್ ಉದಯಣ್ಣಲ ಕಡೆ ಪಾತಿರೋದುಲ್ಲೇರು ಪರ್ಪುಜಿ ಆನಿ ನೀ ಬೆಚ್ಚಡು ಪರ್ನಿ ದಾಯಿಯೇ ದಾದಾಂಡು ವಿಷಯದಾದೆ ಬೆಚ್ಚಾಪಿನಂಚಿನ ವಿಷಯದಾದವು ಸಂಪು ಉಂಡರ ದಾಯಿಗು ಪನದುಲ್ಲೇರು ಮನಸ್ಸು ಒಂದು ಮುನ್ನುಡಿಯಂತೆ ಬೇರೆ ಮಾತಿಲ್ಲ ಯಾನೆ ಮಾರೇ ಆರೆಗೆ ಅನುರಾಗ ಒಂದು ಅಲು ಬೆಳದಿಂಗಳು ತರಂಗ ಒಂದು ಅಮೃತ ಮಹಲು ಜೀವನಂತಿ ಎಂಬ ಗಾಯನ ಉದಯಣ್ಣ ಎಂಚ ಉಲ್ಲರ್ ಪನದುಲ್ಲೇರು ಶಶಿಕಾಂತ್ ಬ್ರೋ ಬತ್ತೆ ದಾದಿ ಶಶಿಕಾಂತ್ ಬ್ರೋಗ್ ದಾದಾಂಡ್ ಸಂಪತ್ ದಾದನ ಪಂಡ್ರೆ ಪಿದಾಡ್ತೇರು ಉದಯರು ದೂರ ಪೋತಿನಿಯೇ ಪಂಡ ಅಂದಿಯೇ ಮಸ್ತಿ ನಾಡಿಜ್ಜೇರು ಶಶಿಕಾಂತ್ ಬ್ರೋ ಮನಸ್ಸಾಂಡಿ ದಾದ ಸ್ಪೆಷಲ್ ಇನಿ ಮನಸ್ಸುಗ ಶಶಿಕಾಂತ್ ಬ್ರೋ ಉಲ್ಲರಾ ಉದಯ ದೂರ ಪೋತಿ ಶಶಿಕಾಂತ್ ಬ್ರೋ ಹಾಯ್ ಪನದುಲ್ಲೇರು ನಿಕ್ಲಿನ ಮೋಕೆದ ಬೊಕ್ಕ ಬೊಚ್ಚಂದಿನ ಉದಯನ್ನೇ ಅವು ಎಂಚಿನಿ ಅಂಚದಾದ ಅಂಚ ಬೊಡ್ಚಂದಿನ ದಾಲೆಜ್ಜಿ ಗೆಸ್ಟ್ ಬೈದೇರು ಅಂಚ ಆಲೋಚನೆ ಮಾಡಿ ನನ್ನಂದು ಪೂರೆಲ್ಲ ಗೆಸ್ಟ್ ಎಂಕಿದು ಶಶಿ ಬ್ರೋ ದಾದಾಂಡಿರೆಗೆ ಸಿರಿ ಗೊಂಬೆ ಸಾಂಗ್ ಅದು ಯಾವುದಾ ನಿಖಿಲ್ ಬ್ರೋ ಚಂದವಳ್ಳಿ ಶ್ರೀ ಲಕ್ಷ್ಮೀ ದೇವಿಗೆ ಶ್ರೀಮಂತವಮ್ಮ ಅದುವಾ
ಅಲ್ಲ ಶ್ರೀಗಂಧದ ಬೊಂಬೆಯ. ಈ ಸಕ್ಕರೆ ಗೊಂಬೆಯು ತಾಯಿಯಾಗುವಳು ಹಾರೈಸಿರಮ್ಮ. ಸತ್ಯ ಬೇಜಾರಾಂಡು ವೈಟಿಡ್ ದಾಯೇ ದಾದ ಬೇಜಾರು ಈರು ಏತು ದಿನೋಡ್ದು ಪಕ್ಕ ಬರ್ಪಿನಿ ಕೂಡ ದಾದ ಬೇಜಾರಾಂಡು ಅಂದೆ ಉದಯನ ಫೇಸ್ ಬರಡ್ ಸಿಸ್ ಪೇಸ ಒಂದು ಪೇಸ್ ನೆಂಚಿನಿ ಇನಿ ದಾಲ ಫೇಸ್ ಮೇಕಪ್ ಇಜ್ಜಿ ಇನಿ ಫೇಸ್ ಬೊಲ್ಚಿ ಬೊಲ್ಚಿ ಮನಸಾಂಡು ಬನದಲ್ಲಿರು ಹೊರ ಲೈವ್ ಮಲ್ಪಲೆ ಉದಯನ ಅಂದಿಯೇ ಮಲ್ಪಲೆ ಲೈವ್ ಅಪ್ಪಗ ಮಲ್ತೊಂದಿತ್ತು ಜರೆ ಉದಯನ ಜನ ಏತಿತ್ತಿರು ಉದಯನ ಲೈವ್ ಡತಿಯೇ ಶಾಂತ ಸಿಸ್ ಕೆಲವೆರಡ ದಾದ ಯಾನ್ ನಿಷ್ಠುರಾಯೇ ಸಿಸ್ ಪರಸುಳ್ಳಿ ಅಂದಿಯೇ ಶಾಂತ ಸಿಸ್ ಯಾನ ಲೈವ್ ಮಲ್ಪುಜಿ ಲವ್ ಮಲ್ಪು ಈ ಸಂಪತ್ತಿನ ಬೇತೇನೆ ಅಯ್ಯೋ ದೇ ಲೈವ್ ಸಂಪತ್ ಲೈವ್ ಮಲ್ಪುಡು ಆಮೇಲೆ ಪ್ರೈವೇಟ್ ಡಿಪಾರ್ಟ್ನು ಮಾರೆ ಪಬ್ಲಿಕ್ ಕೊರ್ಪುಜಿ ಪನ್ಪನಕುಲು ಪನಡು ಉದಯ ನನ್ನಂದು ಪನ್ಪನಕುಲು ಒಂದು ವೈಟ್ ಇಡ್ ಪುರ ಸಾಮಾನ್ಯ ಉದಯಣ್ಣ ವೈಟ್ ಇಡ್ ನಮ್ಮ ತೆಲಿಪೋಡು ಬುಲಿಪೋಡು ನಲಿಪೋಡು ಬಕ್ಕ ಟೆನ್ಷನ್ ಮಲ್ಪೋಡು ಪೂರ ಮಿಕ್ಸ್ ಕಜಿಪ್ಪುದಲಕ ಮಿಕ್ಸ್ ವೆಜಿಟೇಬಲ್ ಕಜಿಪ್ಪುಲಕ ಉದಯಣ್ಣ ಎನ್ನ ಗುರ್ತೊಂಡೆ ಉದಯಣ್ಣ ಶಶಿಕಾಂತ್ ಬ್ರೋಣ ಗುರ್ತೊಂಡೆ ಮರಳು ಸಂಪುಗೆ ಸಂಪುಲ ಬೇತೇನೆ ಆ ರೀತಿ ರಾಜನ ತೂತೆರ ಅಂದೇನ ಬಜಗೋಳಿಡ್ ಸಂಪತ್ ಲೈವ್ ಮಲ್ಪೇರ ಬಕ್ಕ ಆರ್ನ ಫೇಮಸ್ ಲೈವ್ ಅತಿ ಸಂಪತ್ನ ಪೂರ ಪಜಿರೆ ತೋಜುರು ಪಚಿ ಬಚ್ಚಿನೆ ತೋಜುರು ಸಂಪತ್ನ ಲೈವ್ ಇಜ್ಜಿ ಶಶಿ ಗೊತ್ತ ಇಜ್ಜಿ ಪನೊಂದುಲ್ಲೇರು ಶಾಂತ ಸಿಸ್ಸು ಗುರ್ತ ಇಜ್ಜ ಅಂದು ಉದಯಣ್ಣ ಮನೊಂದುಲ್ಲೇರು ಶಾಂತ ಸಿಸ್ ಗುರ್ತ ಉಂಡು ಶಶಿಕಾಂತ್ ಬ್ರೋ ಉದಯಣ್ಣ ಗುರ್ತುಂಡು ಮಾತೇರ್ನಲ್ಲ ಅತಿ ಉದಯಣ್ಣ ಗುರ್ತುಂಡು ಫ್ರೆಂಡ್ಸ್ ಅನಿ ಕುರಡು ಜನ ಶಶಿಕಾಂತ್ ಬ್ರೋಲ ಉದಯಣ್ಣೆಲ ఇంక పూర జనతల గుర్త ఉండు ದಾದ ಪಾರ್ಸಲ್ ಮಲ್ಪುಣಿಯೇ ಶಾಂತ ಸಿಸ್ ಸಂಪು ಪೋಯರ ಸಂಪೋಡು ಸಂಪು ಪೋಂಡು ತೋಜೋಡಿ ಸಂಪು ಎನ್ನ ಲೈಕ್ ಹೆಚ್ಚನೆ ಒಂದಿಜ್ಜಿ ಐ ಆತಿಟುಂಡು ಲೈಕ್ ಪದ್ರಾಡೆಟಿ ಉಂಡು ಬಕ ಎಂಚ ಉಳ್ಳರು ಅರ್ತಿದ ಪೂ ಆತರೀರ್ ಬಿಯರ್ ಸಿಸ್ ಅನ್ನಂದು ಬಿಯರ್ ಉಂಡಿಗೆ ರಡ್ಡು ಪರ್ದು ಮುಗಿತೇರಿಗೆ ಸಂಪು ಪರದೊಲಿ ಸಂಪು ಉಂಡು ಸಂಪು ಆ ಉಂಡುಂಡ ಉದಯಣ್ಣ ಲೈವ್ಗು ಗೊರಕೆ ಸೌಂಡ್ ಕೇಳುಂಡು ಆ ಪಕ್ಕ ಅಂದು ಉದಯಣ್ಣ ಲೈವ್ ಆಂದಿದ್ದು ಉದಯಣ್ಣ ಜಪ್ಪುಣಿಯೇ ಅವು ಗಮ್ಮತ್ ಅವಡು ಹೊರ ಸಂಪತ್ತಿ ಯಾನ್ ಪುರ ಇತ್ತದೆ ಉದಯಣ್ಣ ಲೈವ್ ಉದಯಣ್ಣನ ಪತ್ತರೆಂಜಿ ಉದಯಣ್ಣ ಜೈದೀನಿ ಯಾನು ವೈಟಿ ಬತ್ತೀನಿ ಸಾನ್ವಿ ಅಕ್ಕನ ಯಾನ್ ಗೊತ್ತುಜ್ಜಿ ಸಾನ್ವಿ ಪಂಡೇರು ಕೊರ್ಲಿ ಲೈಕ್ ಅಂದ್ ಏರ್ಪುರ ಲೈಕ್ ಕೊಡ್ತಿದ್ದ ರಪ್ಪ ಕೊರ್ಲಿ ಎಂಕಿಜ್ಜೆ ಬಿಯರ್ ಉದಯಣ್ಣ ಅಲ್ಲೇ ಬಿಯರ್ ಪಂಡ ಮಾತಲಕ್ಕೋದೀನಿ ಖಾಲಿ ಉದಯಣ್ಣೆ ಖಾಲಿ ಬಿಯರ್ ಪುದರದೆತ್ತೀನಿ ಮಾತ ಸಂಪುಡ ಕೇಳನೆ ಸಾನ್ವಿ ಏರಂದ ಅಂದೆ ಹೆಂಗ್ ಗೊತ್ತುಜ್ಜಿ ಸಾನ್ವಿ ಯಾನ್ ತೂತೀನಿ ಸಂಪು ಸಾನ್ವಿನ ಸಿಸ್ ಅಂದಿ ಶಾಂತ ಅತ್ತೆ ನಾನು ಪಂಡೆ ಸರಿಜ್ಜ ಖಾಲಿ ಅವೊಂಜಿ ಪುದರ್ಡೆ ಏತು ಮಾಯೆ ಉಂಡು ತುಲೆ ಖಾಲಿ ಪುದರ್ಕೆ ಎಂಡೆಜ್ಜ ಆಯ್ತಾ ಎನ್ನೊಳ್ಳದ ಹೆಣ್ಣ ನೆಟ್ವರ್ಕೆ ಸರಿಗೆ ತುಲೆ ಜೀರೋ ತೊಚ್ಪೋಣ ಈತ ಜನ ಇಜ್ಜಾರ ನಿಕುಲು ದಾಯಿ ಜೀರೋ ತೊಚ್ಪೋ ನಾವು ದಾದನ ಆತ ನೀನು ಓಕೆ ನಾನು 5-10 ನಿಮಿಷ ಒಳ್ಳೆ ಆತೆ ಪಕ್ಕ ಮಗೆ ಬರ್ಪೈತೆ ಶಾಲೆದು ಶಾನ್ವಿ ಯಾರನ ಮಗಲ್ನ ಪುದರ್ ಋತಿಕಾ ಅಂದೆ ಎಂಕ್ ಯಾನ್ ತೂತು ಜನ ಅಂದಿ ಸಾನ್ವಿ ಅಕುಲ್ ದುಂಬುದು ಎಂಗ್ಲೀಡ್ ದುಂಬುದು ಅಕುಲ ಅಂದತೆ ಅಕಲ ಚಾನಲ್ ಮೋನೋ ಆತಂಡೆ ಚಾನಲ್ ಮೋನೋ ಆದಿತ್ತಂಡೆ ಅಕುಲ್ ದುಂಬುದು ಅಕುಲ ಅಂಚನ ಎಂಗುಲ್ ಪುರ ಇತ್ತದ ಅಕುಲು
ಮೂಜಿ ಗಂಟೆ ಲೈವ್ ಮಲ್ಪೇರು ಮಧ್ಯಾಹ್ನ ಏಪಲ ಎಂಟ್ರಿ ಯಾನ್ ಉಪ್ಪೆ ಅಂದಂದು ಉದಯಣ್ಣ ಪರಂದ್ರೆ ಶಾನ್ಸಿಸ್ ಶಾನ್ವಿ ಅಕ್ಕ ಎಂಕ್ರೇನು ಮೋಕೆದಕ್ಕ ಅಂದೆ ಯಾನ್ ತೂತುಜಿಯರೇನು ಆರ ಫೇಸ್ ಲೈವ್ ಇತ್ತಿನ ಯಾನು ಉದಯಣ್ಣ ಯಾನಾರೇನು ತೂತುಜಿ ಶಾನ್ವಿ ಅಕ್ಕ ಇಂಕಾರ್ನ ಲೈವ್ ತಿಕ್ಕುಜಿ ಎಂಕ್ ತಿಕ್ಕುಂಡ್ ಬಂಡ ಪವಿಸಿಸ್ನ ಲೈವ್ ಲೈವ್ ಗಿರಿಜಸಿಸ್ ಲೈವ್ ಗೀತಸಿಸ್ನ ಲೈವ್ ಅಂಚ ಅಕ್ಕಲಪುರ ಮಾತ್ರ ಸೋಮಾಮಿನ ಮರ್ಮಲ್ ಸುಮಸಿಸ್ ಮನದಿತ್ತೀರು ಮರ್ಮಲ್ ಅರೆಗಂದು ಆರೆ ಅದು ಪೊಜರ ಅವು ಗೊತ್ತುಂಡು ಸುಮಸಿಸ್ ಪಂಡ ಅರ ತೂತು ಜನ ಏರಂದು ದಾನೆ ಸಂಪು ಓಕೇನೊಂದು ಲೇರು ಮಕ್ಕನೇ ಕೇನೊಂದು ಲೇರು ಶಶಿಕಾಂತ್ ಪ್ರತಿ ಮಕ್ಕನೇ ಕೇನೊಂದು ಲೇರು ಬಂದು ತೆಲ್ತೊಂದು ಲೇರು ಎಂಕ್ ಪ್ರತಿ ಮಕ್ಕಳೇ ಇರಂದು ಹೆಂಗ್ ಗೊತ್ತುಜಿ ಮಾರ್ರೆ ಸುಮಿ ದುಬೈ ಆರ್ನಾಡ ಗುರ್ತೊಂಡು ಪಂಡ ಗುರ್ತೊಂಡು ಪಂಡ ಒಂದೇಟೆ ಯೂಟ್ಯೂಬ್ ಡೇ ಆರ್ನೊಂಜಿ ವಿಡಿಯೋ ಪೂರ ತೂವೊಂದು ಉಪ್ಪೆವರ ಇತ್ತೆ ಅವಲ ತಿಕ್ಕುಜಿ ಆರ್ನ ವಿಡಿಯೋಲ ಆರ್ನ ಪೂರ ಚಾನಲ್ ಮೋನೋ ಹತ್ರತೆ ಸುಮಿ ಸಿಸ್ನ ಉದಯಣ್ಣ ಈತ್ ಪೊರ್ತುಕು ಲೈವ್ ಮಾಡ್ತಾನೆ ಉದಯಣ್ಣನ ಮೋನು ಆತು ಚಾನಲ್ ಅಂದು ಮಾರೆ ನಮ್ಮ ಪನ್ಪಿನಿ ನಮ್ಮ ಮೋನಾನಾಗೆ ಏತು ಪ್ರಾಬ್ಲಮ್ ಬರ್ಪುಣ ದೇವರಿಗೆ ಗೊತ್ತು ಸುಮಿ ದುಬಾಯಿ ಅಂದಂದು ಸುಮಿ ಸಿಸತೆ ಆನ ಮೋನು ಆತ್ರತೆ ಚಾನಲ್ ಆರಿ ಇತ್ತೆ ಲೈವ್ ತಿಕ್ಕುಜೇರು ಕುಕ್ಕುದ ಉಂಡರೆ ಅಪ್ಪೆ ಕುಕ್ಕು ಹೊಲ್ತು ಅಲ್ತಾ ಸಂಪೂರ್ಣದಾದಿ ಆರು ಬೆಂಗಳೂರು ಕುಂದಾಪುರದಾರ ತೇರು ಸುಮಿಸಿಸ್ ಕುಂದಾಪುರದಾರ ಯಾವ ಗೊತ್ತು ಜಿಂಕಾರ್ ಹೊಲ್ತಾರಂದು ವಿಡಿಯೋ ಪಣ್ಣದು ಪೆರ್ಪಿದೇ ಹಿಡಿತಿರತ್ತೆ ಸುಮಿಸಿಸ್ ಸಂಪು ದೀಪೆ ಮೊಸುಡ್ಡುಗು ಸಂಪುನ ಬೇತೇನೆ ಸಂಪು ಕುಕ್ಕುಡುಂಡರ ಅವು ಏರ್ಕೆನ್ನು ಅಂಚ ಚಾನ್ಸಸ್ ಬಡ ಪೂಜ ಎಂಕು ಬಡ ಪುಡಿ ತಿಟ್ಟೆ ಬಡ ಎರೆಸಟನ್ ಸುಮಿಡ ಮಸ್ತ್ ಲಡೆ ಮಲ್ತೇನ ಅದೆಲ್ಲ ಮೋಕೆ ಪೊನೊಂದಲ್ಲಿ ದಾಯಿ ಲಡೆ ಮಲ್ತೀನಿ ಇರೆ ಉದಯಣ್ಣ ಇದು ಪಂಜರ್ ಟೆನ್ಷನ್ ದಾಯಿ ಅಂತ ಪಂಜರ್ಗೆ ಟೆನ್ಷನ್ ರುಲ್ಲೆ ಪಂಡರತೆ ದಾದಂತ ಟೆನ್ಷನ್ ಪಂಜರ್ ಇಜ್ಜಿ ಸಿಸ್ ಪನದುಲ್ಲೇರು ಅಂದೆ ಬಡಾಪಜ ಶಾಂತಕ್ಕ ಮೋಕೆ ಇಜ್ಜೇನಡ ಹಾಕುವೇರು ಅಂಚದಲ್ಲಿ ಇಜ್ಜಿ ಸಂಪು ಅಂಚಪುರ ಇರ್ಬೇಜನ್ ಮಲ್ಪರೆ ಅಲ್ಲಿ ಸಂಪು ರಡ್ಡ ಐಸ್ ಕ್ರೀಮ್ ತಿಂದಿಸಿ ಅವೇ ರಡ್ಡ ಐಸ್ ಕ್ರೀಮ್ ತಿಂದಿಗೆ ಸಂಪು ನೋಡು ಸಂಪು ನಮ್ಮನ್ನು ಬಿಟ್ಟು ಶಾಂತ ಸಿಸಿಲು ಐಸ್ ಕ್ರೀಮ್ ತಿಂದದ್ದು ಶಶಿಕಾಂತ್ ಬ್ರೋ ಪೋಯರೇ ಶಶಿಕಾಂತ್ ಬ್ರೋ ಉಲ್ಲರಾ ಬೇಲಿಡುಲ್ಲೇರ ಇಜ್ಜಿ ಸಂಪು ಪಣದುಲ್ಲೇರು ಓಕೆ ನಾನು ಲೈವ್ ಎಂಡ್ ಮಾಡ್ಪೆ ಇತ್ತೆ 10 ನಿಮಿಷ ನಮಗೆ ಬರ್ಪೆ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬರ್ತ ಸಪೋರ್ಟ್ ಮಾಡ್ತೀನಿ ಮಾತಿರಿಗಳು ಧನ್ಯವಾದಗಳು ಕುಕ್ಕು ಹೋಲ್ತಾ ನಿನ್ನ ಅಮ್ಮಲ್ತ ಅವು ಏರು ನಿನಗೆ ಗೊತ್ತಂಡೆ ಮಂದರ ಸಿಸ್ ಬಂದ್ಪೇರಂಚ ಉದಯಣ್ಣ ನೀತು ಸಿಸ್ಲ ಲೈವ್ ಕಮ್ಮಿ ಇತ್ತೆ ನೀತು ಸಿಸ್ಲ ಲೈವ್ ಮಲ್ಪುಜಿರ ಶಶಿಕಾಂತ್ ಬ್ರೋ ನೀತು ಸಿಸ್ನ ಲೈವ್ ಒಂದಾಣೆ ಮೋನ ಆಂಡೆ ನೀತು ಸಿಸ್ನ ಫೇಸ್ ಲೈವ್ ಅತ್ತೆ ಅಂದಾರ್ನ ಲೈವ್ ತಿಕ್ಕುಜಿತ್ತೆ ನೀತು ಸಿಸ್ನ ಅತ್ತೆ ನಾನು ಮಾತ್ರ ಪೋತಿಜಿ ಒಂಜಿ 2-3 ಸಲ ಪೋತೇನೆ ಅಂದಾರ್ನ ಲೈವ್ಗೆ ಆತೆ ಅಪಾಗ 5 ಪಕ್ಕ ಪೋಂದಿತ್ತುಜಿ ಅಂತ ಬಾಯ್ ಸಿಸ್ ಮನಂದ್ರೆ ಬಾಯ್ ಆಲ್ ಬಾಯ್ ಶಾನ್ ಬಾಯ್ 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 ಶಾಂತ ಸಿಸ್ ಒಳ್ಳೆ ಪನಂದ್ರೆ ಆತಜಾ ಅಂದಿಜಿನ ಲಾರ್ನ ಲೈವ್ ತೋಜಿ ನೀತು ಸಿಸ್ನ ಪೂರೆಲ್ಲ ಪಣದಾದ ಗೊತ್ತ ಮಾತಿರ್ಗಲ ಬೇಲೆ ಫ್ಯಾಮಿಲಿ ಪ್ರಾಬ್ಲಮ್ಮು ಬಕ್ಕ ಆರೋಗ್ಯ ಸರಿ ಪೂಜೆ ಒಂದೇ ಪೂರ ಒಪ್ಪುನು ಬಕ್ಕದಾದ ಅನ್ಪುನು ಐತ ನೋಟ್ಟು ಒಂಜಿ ಎಂಚಾಲ ಬತ್ತ ಒಂಜಿ ಲೈವ್ ಮಲ್ತದು ಓ ಹರೀಶ್ ಬತ್ತೀರ ಆಯ್ ಹರೀಶ್ ವೆಲ್ಕಮ್ ಹರೀಶ್ ಉಂಡರೇ ಮನಸಾಂಡ ಹರೀಶ್ ಲೈವ್ ಉಂಡು ಸಿಸ್ಸಾರ್ನ ಉಂಡೆ ಅಂಕ ತಿಕ್ಕದಿಜ್ಜಿ ಹರೀಶ್ ಬ್ರೋ ಒನಸ್ ಮಲ್ತಾರ ಪಾಪ ಏರಿಯೇ ಪಾಪ ಸಪೋರ್ಟ್ ಮಲ್ಪುಲೆ ಏರಿಗ ನೀತು ಸಿಸ್ಸಿಗೆ ಎಂಕ ಲೈವ್ ತಿಕ್ಕೊಂಡಿಜ್ಜಿ ಯಾರನ್ನ ಒಂಜಿ 2-3 ಸಲ ಪೋತೆ ಅನಾರ್ನ ಲೈವ್ಗೆ ಆತೆ ಪಾಪ ಅಂದೆ ಯಾನ ಪಾತಿರುವಿರ ಎಡ್ಡೆ ಪಾತಿರುವಿರ ಲೈವ್ ಯಾನು ಪೋಪೆ ಉದಯಣ್ಣ ಆರ್ನ ಲೈವ್ಗ ಇರ್ ಪೋಪರಾ ನಿಯ ಸಿಸ್ ಅತ್ತಿ ನೀತು ಸಿಸ್ಸಿಯೇ ಶಾಂತ ಸಿಸ್ ನೀತು ಸಿಸ್
ನೀತು ಸಿಸ್ ನಿಯ ಸಿಸ್ ಅತ್ತು ನೀತು ಸಿಸ್ ಗೊತ್ತಾಂಡೆ ಗೊತ್ತುಂಡ ಯಾನು ಪೋಪೆ ಸಿಸ್ ನಾನಾ ಅತ್ತ ನಿಯ ಸಿಸ್ಸಾ ನೀತುಗು ಬನದುಲ್ಲೇರು ಆ ನೀತು ಸಿಸ್ಸುಗ ಮಲ್ಪುಗ ಆರ್ನ ನೈವ್ ಹೆಂಗ್ ತಿಕ್ಕೋತಿಜ್ಜಿ ಹರೀಶ್ ಇಜ್ಜಿ ದಾನಿ ಓನಸ್ ಮಲ್ದಿಜರ ಹರೀಶ್ ಗಂಟೆ ರಡ್ಡರೆ ಅವನ್ ಬತ್ತನು ಕೊಡಾ ಪೂಜಾ ഞാൻ പോപ്പെ ഉദയനെ കുഷ്യാപ്പുണ്ടായിരുന്ന ലൈവ് ಅಂದು ಗೊತ್ತಾಂಡ ಗೊತ್ತಾಂಡೆ ನೀತ ಯಾನು ಪೋಪೆ ಮೇಲೆ ಪೋಪೆ ಸಂಪತ್ತು ಲೈವ್ ಶಾಂತಕ್ಕ ಬೇಜಾರು ಮಲ್ಪೊಚ್ಚಿ ಪನಂದುಲ್ಲೇನು ಶಾಂತ ಸಿಸ್ತಾದಾಂಡು ತಾಯಿ ಬೇಜಾರು ಮಲ್ಪೊಚ್ಚಿ ಪನೊಂದು ಓಕೆ ಅನ್ ಲೈವ್ ಎಂಡ್ ಮಲ್ಪೇವೆ ಎನ್ನ ಮಗೆ ಬರ್ರಂಡ್ ಮಗೆ ಬರ್ರ ನನ್ನ ಎದ್ದಲ್ಲ ಮಲ್ಪೋಡ ಈಗ ಪತ್ತಿ ಪೆಟ್ಟಿಗೆ ಹೆಂಗ್ ಬಡ ಹಾಪುಂಡ್ ಮನ್ಪೆ ಅಂಚ ಯಾನ್ ಹಿಂದಿ ಲೈವ್ ಪೋಪೆ ಸಂಪತ್ ಹಿಂದಿ ಲೈವ್ ಪೋಪೆ ದಾಯಿಗುದ ಎಣ್ಣ ಮನದಲ್ಲೇರು ಶಾಂತ ಸಿಸ್ ಈರ್ನ ಇನ್ಸ್ಟಾಗ್ರಾಮ್ ಕಡಪುಳ್ಳೆ ಕಿನ್ನೆ ದೀವ ಎನ್ನನಾ ಇನ್ಸ್ಟಾಗ್ರಾಮ ಎನ್ನ ಇನ್ಸ್ಟಾಗ್ರಾಮ್ ಇಜ್ಜಿ ಎನ್ನ ಮಗೆ ಬರ್ಪೆತ್ತೆ ಉದಯಣ್ಣ ಆಗ್ದಾಲ ಮಲ್ಪೋಡತೆ ತಿನ್ಪಿನ ಬತ್ತಿತ್ತೆ ಬಡ ಹಾಪುಂಡ್ ಮನ್ಪೆ ಬಕ್ಕ ಬತ್ತಿರ್ಗಕ್ಕ ಚೂರು ಗಡಿ ಗಡಿ ಬತ್ತ ಪಾತಿರ್ವೆ ಅವು ಅಂಚ ಬಕ್ಕ ಜೋಕುಲ್ ಬರ ಬಲ್ಲಿಗೆತೆ ಲೈವ್ಗು ಅವೇ ಬಂಗಾಪಿನ್ ಎನ್ನ ಇನ್ಸ್ಟಾಗ್ರಾಮ್ ಇಜ್ಜಿ ಯಾನ್ ಇನ್ಸ್ಟಾಡ್ ಆಕ್ಟಿವ್ ಆದ ಇಜ್ಜಿ ಯಾನ್ ಕುಲೊಂದೆ ಉಂತೊಡ ಯಾನ್ ಕುಲೊಂದೆತ್ತೆ ಶಾಂತಕ್ಕ ಬೊಕ್ಕ ಈರ್ನ ಪನದುಲ್ಲೇರು ಶಾಂತ ಕಡುಂಡೆ ಪ್ಲೀಸ್ ಪನದುಲ್ಲೇರು ಉದಯಣ್ಣೆ ಉಂಡು ಉದಯಣ್ಣ ಪನದುಲ್ಲೇರು ಯಾನೆಲ್ಲೇ ಬರ್ಪೇನಲ್ಲ ಇವು ಶಾಂತಕ್ಕೆ ನನ್ನ ಮರಪುಲಿ ಈ ಸಂಪುನ ಮರಪುಲಿ ಟಾಯ್ಜಿ ಎಂಚಿನ ಸಂಪುಂಡು ಒಂದೇ ಐಡಿಗೆ ಯಾರೊಂದಿಗೆ ಕಿನ್ನೆ ಸರ್ಪ್ರೈಸ್ ದಿವಾಳಿ ಉಂಡುಗೆ ಅರೆನಾ ಕಿನ್ನೆ ಸರ್ಪ್ರೈಸಾ ದಾಯ ಸಂಪು ಮರಪುಲಿ ಈ ಮರಪುಲಿ ಟಾಯ್ಜಿ ಪ್ಲೀಸ್ ಪನದುಲ್ಲೇರು ಕಿನ್ನೆ ಸರ್ಪ್ರೈಸಾ ಎನ್ನ ಒಂದೇ ಪುನಿ ಯೂಟ್ಯೂಬ್ಗೆ ಕಡಪುರ್ಲಿ ಸರ್ಪ್ರೈಸ್ ಅಂತ ಮಾ ಸರ್ಪ್ರೈಸ್ ಇತ್ತು ಯೂಟ್ಯೂಬ್ಗೆ ಕಡಪುರ್ಲಿ ಶಾಂತಕ್ಕ ಶಾಂತ ಸಿಸ್ ಓಕೆ ಪನದುಲ್ಲೇರು ಜನ್ಮದ ಜೋಡಿನಿ ಎಂಕಲ ಲೈವ್ ಉಂಡತೆ ಒಂಥರ ಮನಸ್ಸುಂಡಿ ಆಡ ಮಗೆ ಬರ್ಪೇತೆ ಬಕ್ಕ ಇತ್ತೆ ನನ್ನ ಪಟಕಿದ ಶಬ್ದ ಸ್ಟಾರ್ಟ್ ಹಾಕೊಂಡು ದಯಪಣ್ಣ ಇತ್ತೆ ಬತ್ತಿ ಪೆಟ್ಟಿಗೆ ಪಟಕಿ ಬಿಟ್ಟೆ ಸ್ಟಾರ್ಟ್ ಮಾಡಬೇಕು ಚಾ ಪರ್ಪೆ ಒಂದು ದಾದ ತಿನ್ಪೆ ಚಾದಾದ ಪರ್ಪಿನ ಚಾ ಪರ್ಪುಣಜ್ಜಿ ಅವು ಬಿಸ್ಕಿಟ್ ಪಾಡ್ದು ಚಾ ಪಾಡ್ದು ಕುಳ್ಳುನು ತಿಂದು ಪೋಪೆ ಬಕ್ಕೊಳದಿತ್ತೆ ಪಟಕಿ ಸ್ಟಾರ್ಟ್ ಹಾಕೊಂಡು ಪಟಕಿ ಬಿಟ್ರೆ ಸ್ಟಾರ್ಟ್ ಹಾಕೊಂಡು ಎನ್ನ ಕೈಬೇನೆ ಅಂಚೆನೆ ಉಂಡು ಮಾರ ಎಂಕ್ ಸೆಂಡ್ ಮಲ್ಪುಲೆ ಉದಯಣ್ಣ ಪನದುಲ್ಲೇರು ಅತ್ತಿ ಎನ್ನ ಕೈಬೇನೆ ಅಂಚೆನೆ ಉಂಡು ಮಾರ ಪನದುಲ್ಲೆ ನನ್ನಲ್ಲ ಒತ್ತೋಡು ಮೊಬೈಲ್ ಸಂಪು ಅತ್ತಿ ಕೈ ದಾದಾತಿ ನೀರ್ನ ಪ್ರೀತಿಡಕೇನ್ವೆ ಪನದುಲ್ಲೇರು ದಾದಕೇನು ಅರಿ ಎನ್ನ ಕೈಬೇನೆ ಅಂಚೆನೆ ಉಂಡು ಮಾರ್ರೆ ಪನದುಲ್ಲೇರು ಪ್ರೀತಿಯೇ ನನ್ನುಸಿರು ನನ್ನುಸಿರು ಶಾಂತಿ ತೆಲ್ಸಂದ್ರೆ ದಾದಾತಿನಿ ಸಂಪು ಕೈಕ್ ಎಣ್ಣೆ ಪೂಜಿಲೆ ಸರಿ ಇದು ನಾವು ಮುಲಾಂ ತಿಕ್ಕೊಂಡೊಂಜಿ ಬೇನೆದ ಅವಕ್ಕಂತ ಪೂಜಿಲೆ ಕಮ್ಮಿ ಹಾಪುಣಂತೆ ಬೂಡ್ದಿರ ಅಂದು ನಾನೇ ಇರು ಕೋಲು ಪತ್ತೊಂಡು ಸ್ಟಿಕ್ ಪತ್ತೊಂದು ಲೈವ್ ಮಲ್ಪೊಡು ಸಂಪು ಖಾಲಿ ಕೈಟು ಮೊಬೈಲ್ ಪತ್ತೊಂಡು ಸ್ಟಿಕ್ ಪತ್ತೊಂದು ಲೈವ್ ಮಲ್ಪೊಡು ನಾನೇ ಇರು ಮಲ್ಲ ಯೂಟ್ಯೂಬ್ ಬರತ್ತೆ ಸಿಸ್ ಪನೊಂದುಲ್ಲೇರು ಓಕೆ ಅವೇ ಬಾಯ್ ಮಾತಿರಗ್ಲಾ ಎಲ್ಲ ತಿಕ್ಕಗ ಮಾತೆಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರಗ್ಲ ಬಾಯ್ ಆಲ್ ದಾದೆ ನಾ ಉದಯನ್ನ ಬಾಯ್ ಪನೊಂದುಲ್ಲೆ ಬಾಯ್ ಅವೇ ಮಾತಿರಗ್ಲ ಬಾಯ್